ವೀಕ್ಷಕರೇ, ಆಟಿ ತಿಂಗೊಲು ಪಂಡ ದುಂಬುದ ಕಾಲಡ್ ಭಾರಿ ಬಂಗದ ತಿಂಗೊಲುಗೆ ಆಂಡ ಇತ್ತೆ ಕಾಲ ಬದಲಾಯಿನಂಚಿನ ಕಾಲಡ್ ಜನಮಾನಿಲು ಪೂರ ಒಂಜಾತ್ ಗೌಜದ ಲೇಸಲಿನ ಆಯೋಜನೆ ಮಣ್ಪುರು ನಮ್ಮ ಪಿರಾಕದ ಕಾಲದ ಆಟ ಕೂಟದಾದ ಉಂಡ ಅಂಚನೆ ತಿನಿಸಲುದಾದ ಉಂಡ ಅವು ಇತ್ತೆದ ಕಾಲದ ಜನಕ್ಲೆಗಳ ಗೊತ್ತಾವುಡು ಪಂಪಿನಂಚಿನ ಉದ್ದೇಶಡ್ ಒಂಜಾತ್ ಗೌಜದ ಲೇಸಲಿನ ಆಯೋಜನೆ ಮನ್ಪುರು ಅಂಚನೆ ಪುತ್ತೂರದ ನಾರಾಯಣ ಗುರು ಸ್ವಾಮಿ ಬಿಲ್ಲವ ಸೇವಾ ಸಂಘ ಅಂಚನೆ ಮಹಿಳಾ ವೇದಿಕೆದ ಆಯೋಜಕತ್ವಡ್ ಬಾರಿ ಪೂರ್ವದ ಆಟಿದ ನೆಂಪುದ ಕೂಟ ನಡತೊಂದುಂಡು ಅಂಚಂಡ ಬಲೆ ಕಾರ್ಯಕ್ರಮ ವಾರೀತಿಡುಂಡು ಆಯೋಜನೆ ಮಂಚಿನಂಚಿನಕ್ಲು ದಾದ ಪನ್ಪೇರು ವಾರೀತಿದ ತಿಂಡಿ ತಿನಿಸುಲು ಉಂಡು ಪಡೆದು ತೂವೊಂದು ಬರ್ಕ ಆಟಿದ ನೆಂಪುದ ಕೂಟಗೆ ಬತ್ತಿನಂಚಿನ ಬಿನ್ನಿರಿಗೆ ಬಂಜಾರ ಒನಸದ ಅಟ್ಟನೆಲ ಆತಿನಂಚಿನವು ನಮ್ಮ ಇತ್ತೆ ಅಡಿಗೆದ ಕೋನಿಡುಲ್ಲ ಮುಲ್ಪ ಒಂಜಾತ್ ತುಳುನಾಡಿದ ಆಟಿಡ್ ದಾದ ಪೂರ ಅಡಿಗೆಲಿನ ಮಂತೊಂದಿತ್ತರ ಅವರ ವ್ಯವಸ್ಥೆಲ್ಲ ಮಂತದೇರೆ ದಾದ ಪೂರ ಉಂಡು ಕೇಂಡಿಂಡ ನಮಕ್ ಉಲೈಗ ಬನ್ನಗನೆ ಎಂಟ್ರಿ ಆನಗನೆ ನಮಕ್ ರಾಗಿದ ಕಾಫಿ ಕೊರ್ಪೇರು ಅವೇರ್ದು ಬುಕ್ಕ ಬೆಲ್ಲ ನೀರು ಕೊರ್ದು ನಮ್ಮನ್ನು ಬಾರಿ ಪೊರ್ಲುಡು ಎದ್ಕೊಂಡ್ಬೇರು ಅವೇರ್ದು ಬುಕ್ಕ ಉಲೈ ಕಾರ್ಯಕ್ರಮ ಆಪುಡು ಸಭಾ ಕಾರ್ಯಕ್ರಮ ಅವಿಟ್ಟು ನಮ್ಮ ಬಾಗಿಯಪ್ಪ ಅವೇರ್ದು ಬುಕ್ಕ ಒನಸದ ವ್ಯವಸ್ಥೆ ಭಾರಿ ಪೊರ್ಲುದ ತುಳುನಾಡಿದ ಆಟಿ ಸಮಯಡು ವಾಪೂರ ಒಂಜಿ ತಿನಿಸುಲಿನ ಮನ್ಪುರ ಅವಿನ ಇನಿತ ಆಟಿದ ನೆಂಪುದ ಕೂಟಡ್ ಮಂತಿದ್ದೇರೆ ದಾದ ಪೂರ ಉಂಡು ಆಟಿದ ನೆಂಪುದ ಕೂಟಡ್ ಒನಸದ ವ್ಯವಸ್ಥೆಡೆಂದು ಪಂಡದು ತೂಂಡ ನಮ್ಮಕ್ಕಿನಿ ಮುಡಿ ಕುಕ್ಕುದ ಉಪ್ಪಡು ಉಂಡು ಮರಚೇವುದ ಪತ್ರುಡೆ ಉಂಡು ಪೆಲಕಾಯಿದ ಅಡ್ಡೆ ಮುಡಿ ಅರಿತ ನುಪ್ಪು ಬುಕ್ಕ ನೆಕ್ ಕೋರಿದ ಸಾರ್ ಅವಳ ಊರುದ ಕೋರಿದ ಸಾರನ್ನು ಮಲ್ತಿದ ನಂಚಿನವು ಅಂಚನೆ ಕಣಿಲೆ ಪದೆಂಜಿ ಆಜೈನ ಉಂಡು ತೇಟ್ಲ ಅಂಬಟೆ ಪೆಲತ್ತರಿ ನೆನ್ನ ಪೂರ ಪಾರ್ದು ಒಂಜಿ ಪುಳಿ ಮುಂಚಿದ ಗಸಿ ಮಲ್ತಿದ್ದೇರೆ ಅಂಚನೆ ನಮ್ಮ ತುಳುನಾಡು ತಿಕ್ಕುನಂಚಿನ ಕೆಲವೊಂಜಿ ಐಟಮ್ಲೇನು ಪೂರ ಕೊನತದು ಭಾರಿ ಪೊರ್ಲುದ ಒಂಜಿ ಅಟ್ಟನೇನು ಮಂತಿದ್ದೇರು ಅಡಿಗೆಗೆ ಈತ ಮಾತ್ರ ಆತಂದ್ರೆ ನನ್ನೆಲ್ಲ ಒಂಜಾತ್ ಐಟಮ್ಲುಂಡು ಅಂಚನೆ ವಿಶೇಷವಾದದಾದಂದು ಪಂಡ ಐನು ಬಗೆತ ಚಟ್ನಿನೂ ಮಲ್ತಿದ್ದೇರೆ ಅವಳ ಒಂಜಿ ವಿಶೇಷ ಅಂದ ಪನುಲಿ ತುಳುನಾಡುದ ಕೆಲವೊಂಜಿ ಐಟಮ್ಲೇನು ಮಾತ್ರ ನಮ್ಮ ಇಲ್ಲಲ್ಲಿ ಮನ್ಪೋ ಆಂಡ ಇಂಚಿನ ಒಂಜಿ ಕಾರ್ಯಕ್ರಮಲ್ಲಿ ಆನಗ ನಮಕ್ ಒಂಜಾತ್ ಬಗೆತ ಆಟಿಡ್ ಮನ್ಪಿನಂಚಿನ ತಿನಿಸುಲಿನ ತಿನ್ಪುನಂಚಿನ ಭಾಗ್ಯ ಹತ್ತಿಕೊಂಡು ಅಂಚನೆ ಇನಿ ಆಟಿದ ನೆಂಪುದ ಕೂಟಡ್ ಬಾರಿ ಪೂರ್ಲುದ ಒನಸದ ಅಟ್ಟನೆಲ್ಲ ಮಲ್ತಿದ್ದೇರೆ.
ವೀಕ್ಷಕರೇ, ಬಿಲ್ಲವ ಮಹಿಳಾ ವೇದಿಕೆದ ಅಧ್ಯಕ್ಷರಾಯಿನಂಚಿನ ವಿಮಲಾ ಸುರೇಶ್ ಮೇಡಮ್ ಉಲ್ಲೇರೆ ಬಲೆ ಪಾತಿರ್ಗ. ನಮಸ್ತೆ ಮೇಡಮ್. ನಮಸ್ತೆ. ಬಾರಿಲ ಈ ಕಡೆ ಕಾರ್ಯಕ್ರಮ ಒಂಜಿ ನಡತೊಂದುಂಡು ಅದೇ ದಾದಪನ್ಪರ ಯೋಜನೆದ ಬಗ್ಗೆ ಪಂಡ ಎಂಕ್ಲ ನಮ್ಮ ಬಿಲ್ಲವ ಮಹಿಳಾ ವೇದಿಕೆ 14 ವರ್ಷದ ಒಕ್ಕ ನಡತೊಂದುಂಡು. ಇನಿಕ್ ಒಂದು 15ನೇ ವರ್ಷದ ಆಟಿಕೂಟ ಕಾರ್ಯಕ್ರಮ ಪಂಡ ಮಹಿಳಾ ವೇದಿಕೆ ಮಲ್ಪುಂಡ್ಲ ನಮ್ಮ ಪೂರ ಸಮಾಜದ ಪುತ್ತೂರು ತಾಲೂಕದ 51 ಗ್ರಾಮ ಸಮಿತಿ ದಕ್ಕಲ ಸಹಕಾರದಿತ್ತೊಂದು ನಮ್ಮ ಮಲ್ಪುನು ಮಲ್ತೊಂದಿಲ್ಲ ಮಸ್ತ್ ಸಹಕಾರ ಕೊರೊಂದು ಇಪ್ಪೇರು ಅಂಚೆ ನಿರ್ಧಾರ ಎಂಕ್ಲ ಪ್ರತಿ ವರ್ಷಲ ಒಂಜೊಂಜೆ ಚೇಂಜಸ್ ಮಲ್ತೊಂದು ಬರ್ಪ. ಈ ಸಾರಿ ಕುಟುಂಬ ಸನ್ಮಾನ ಮಂತ ಅಂಚ ಪ್ರತಿ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಯಾದ ಮಲ್ಪೊಡು ನನ್ನ ದುಮ್ಮುಗ್ಲ ಚೇಂಜಸ್ ಮಲ್ತೊಂದು ಬರೋಡು ಒಂದು ಉಂಡು. ಅಂಚಿನ ನಿರೀಕ್ಷೆ ಒಂದು ಮಲ್ತೊಂದಿಲ್ಲ. ಏತ್ ಜನ ಬತ್ತಿದ್ದೇರು ನಿಕ್ಲ ನಿರೀಕ್ಷೆ ಏತಿತ್ತಂಡು ಅವಿತ ಬಗ್ಗೆ ಎಂಕ್ಲಿಗೆ ನಿರೀಕ್ಷೆ ಇತ್ತಂಡು ಅಂಡಲ ಮಾತ ಕಡೆಟ್ಲ ಅವೊಂದಿತ್ತು ನಡೆದವರ ಬರುವಿರ ಪನ್ಪಿನ ಇಂದು ಇತ್ತಂಡು ಅಂಡ ನಿಕ್ಲ ಮಾಧ್ಯಮದಕ್ಲ ಸಹಕಾರಡ್ಲ ಎಂಕ್ಲಿಗೆ ಹೆಚ್ಚಿನ ಜನ ಬರ್ರೆ ಸಹಕಾರ ಅಣ್ಣಂದು ಏನು ಪನ್ಯರೆ ಇಚ್ಛೆ ಪಡೆಪ್ಪೆ. ಓಕೆ, ಇನ್ನು ಆಟಿದ ತಿನಿಸುಲನ ಬಗ್ಗೆ ಪನ್ಪುನ ಇತ್ತನ ದಾದಪುರ ಇನ್ನು ಆಟಿದ ತೆನಸು ಪಂಡ ಫಸ್ಟ್ ಆಫ್ ಆಲ್ ಮುಡಿ ಕುಕ್ಕದ ಉಪ್ಪಾಡುಂಡು, 10 ಬಗೆತ ಚಟ್ನಿಲುಲ್ಲ, ಸೊಪ್ಪು ಚಿತಿಮರ ಚಟ್ನಿ, ಕುಡು ಚಟ್ನಿ, ಎಟ್ಟಿ ಚಟ್ನಿ ಅಂಚ ವಿಧ ವಿಧ ಚಟ್ನಿ 10 ಬಗೆತ ಉಂಡು. ಬಕ್ಕ ಕೋರಿ ಸುಕ್ಕ ಉಂಡು, ಊರ್ದ ಸಾರು ಉಂಡು, ಪತ್ರಡೆ ಪೆಲಕಾಯಿ ದಡ್ಡೆ ಮುಡಿ ಯಾರಿತ ನೊಪ್ಪು ಬಕ್ಕ ಪದಿಂಜಿದ ಸಿಯನ ಅಂಚ ಕೆಲವು ಬಗೆಗಳು ಉಂಡು. ಒಪ್ಪಡೆ ಪಚ್ಚಿಲು ತಜಂಕದ ಸುಕ್ಕ ಅಂಚ ಕಣ್ಣಿಲೆ ಬಕ್ಕ ಬಾರ್ದಂಡದ ಆಜಾದಿ ನಾವು ಕಣ್ಣಿಲೆ ಆದಿಪ್ಪು ಅತಡ ತಜಂಕ ಆದಿಪ್ಪು ಇಂದು ಪೂರ ತಿಕ್ಕುಜಿ ನಮಕ್ ಜಾಸ್ತಿ ಆದ ನಿಕ್ ಲೈಕ್ ವ್ಯವಸ್ಥೆ ಪೂರ ವ್ಯವಸ್ಥೆ ಪಂಡ ನಮ್ಮ ಗ್ರಾಮ ಸಮಿತಿ ನಮ್ಮ ಪ್ರತಿ ಕೆಲವು ಹಳ್ಳಿಲಿ ಇಡಿಪ್ಪೇರ್ತುಲೆ ನಮ್ಮ ಸಿಟಿ ತೋಲ ಹಿಡಿತಂಡಲ್ಲ ಕೆಲವು ಗ್ರಾಮ ಹಳ್ಳಿಲಿ ಇಡಿಪ್ಪೇರು ಅಕ್ಲ ಸಹಕಾರಕ್ಕೇನು ತೆಕ್ಕ ಜಿನ್ನಣ್ಣ ನಮ್ಮ ಎಂಚಣ್ಣ ಅವೇನು ಪರ್ಚೇಸ್ ಮಂತದಲ್ಲ ಆ ತೆನಸು ಪಾಡ್ನೆ ನಮ್ಮ ಮಲ್ಪನೆ ಅಂಚ. ಓಕೆ ಮೇಡಮ್, ಈ ಅಧ್ಯಕ್ಷತೆ ನಾತು ಕಾರ್ಯಕ್ರಮ ಬರಡು ಪಂಡದ ಎಂಕಲು ಆಶಿಸವ. ಥ್ಯಾಂಕ್ ಯು. ಬಿಲ್ಲವ ಮಹಿಳಾ ವೇದಿಕೆದ ಕೋಶಾಧಿಕಾರಿಯರೆಂಚಿನ ದೀಕ್ಷಾ ಅರುಳೇರು ಬಲೆ ಪಾತಿರ್ಗ. ನಮಸ್ತೆ ಮೇಡಮ್. ನಮಸ್ತೆ. ಓಕೆ, ನಿಗಲ ಒಂಜಿ ಕಾರ್ಯಕ್ರಮ ಆಯೋಜನದ ಬಗ್ಗೆ ಎಂಕಲ್ನ ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆಗೆ ಸರಿ ಸುಮಾರು ಒಂಜಿ ವಾರ ದುಂಬೆ ಎಂಕಲ್ ಮುಲ್ಪ ಮಾತೆರ್ಲ ಬತ್ತದ ಸೇರಿದು ಪ್ರತಿಯೊಂಜೆಲ್ಲ ಅಚ್ಚುಕಟ್ಟಾದ ಆವೋಡು ಪನ್ಪಿನಂಚಿನ ಉದ್ದೇಶಡ್ ಎಂಕಲ ಮಾಜಿ ಅಧ್ಯಕ್ಷರಾದಿಪ್ಪು ಅತನ ಮಾಜಿ ಸಂಚಾಲಕರಾದಿಪ್ಪು ಮಾತೆರ ಮಾರ್ಗದರ್ಶನಡ್ ಎಂಕ್ಲೆಗ ನೆತ್ತ ಮುತಾಲಿಕೆನ ವಯಸ್ಸಾನಂಚಿನಾರು ಉಷಾಂಚನ್ ಇಂಬೇರ್ನ ನೇತೃತ್ವಡ್ಲ ಅಂಚೆನೆ ಈ ಒಂಜಿ ಪೊರ್ಲ ಪೊದಿಕೆದ ರಂಗದ ಮಂಟಪಲ ರೆಡಿ ಆವಡೊಂದಂಡನೆಕ್ ಮುಖ್ಯವಾಯಿನ ಕಾರ್ಯಕರ್ತರ ನಮ್ಮನ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಭವಿಷ್ ಬೊಕ್ಕ ಇಂಬೇರ್ನೊಟ್ಟಿಗೂ ಸಹಕಾರ ಮಲ್ತಿನಂಚಿನ ವಿದ್ಯಾರ್ಥಿ ಸಂಘದ ನನಾತ್ ಜವಾನಿಯರು ಸೇರಿ ಈ ಒಂಜಿ ಪೊರ್ಲ ಪೊದಿಕೆದ ರಂಗದ ಈ ಒಂಜಿ ಮಂಟಪಲ್ನ ತಯಾರು ಮಲ್ಸೇರು ಅಂಚೆನೆ ಬೇತೆ ರೀತಿದ ತಿಂಡಿ ತಿನಿಸಲ ಆಟಿದ ತಿಂಗಳು ನಮ್ಮ ತಿನ್ನೋಡಾಯಿನಂಚಿನ ತಿಂಡಿ ತಿನಿಸಲ ಮಾತ ಗ್ರಾಮ ಸಮಿತಿ ಇರ್ದಲ್ಲ ಅತಿ ಹೆಚ್ಚಿನ ಸಂಖ್ಯೆಡ್ಲ ಇಡೀ ಒಂಜಿ ಕೊನಪುನಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ತದೇರು ಅವತ್ತಂದೆ ಕೆಲವೊಂಜಿ ಪೆಲಕಾಯ್ದ ಗಟ್ಟಿ ಆದಿಪ್ಪು ಅತಂದಾಂಡ ತಜಂಕ ಆದಿಪ್ಪು ಅವು ಕೆಲವೊಂಜಿ ಐಟಮ್ನು ಮುಲ್ಪನೆ ಮಲ್ಪುನಂಚಿನ ವ್ಯವಸ್ಥೆ ಎಲ್ಲ ಇಂಕ್ಲು ಮಲ್ತದ ಒಟ್ಟಾರೆಯಾದ ಆಟಿ ತಿಂಗೊಲ್ದ ತಿನಸು ಮಾತೆರ್ನ ಬಂಜಿ ಸೇರಾದ ಮನಸ್ಸು ಅತನ ಬಂಜಿನ ತಂಪು ಮಲ್ಪಾಡ ಪನ್ಪುನಂಚಿನ ಉದ್ದೇಶ ಪೊರ್ಲ ಕಂಟಡ ನಡಪೋಡು ಪನ್ಪಿನಂಚಿನ ಭಿನ್ನೈತದ ಪಾತೆರ ಇಂಕಲ್ನ ಮಾತೆರೆಗ್ಲ ಸೊಲ್ಮೇಲು ಸಂಘದ ಅಧ್ಯಕ್ಷರಾಯಿನಂಚಿನ ಸತೀಶ್ ಸರ್ ಉಲ್ಲೇರು ಬಲೆ ಪಾತಿರ್ಗ. ನಮಸ್ತೆ ಸರ್. ನಮಸ್ತೆ. ಆಯೋಜನಂತೂ ಬಾರಿ ಪೊರ್ಲು ನಡತೊಂದುಂಡು ಜನಕುಲ ಪನೊಂದುಲ್ಲೇರು ಬಾರಿ ಪೊರ್ಲು ಆವೊಂದುಂಡು ಕಾರ್ಯಕ್ರಮ ಅಂತ ದಾದಪನ್ಪರ ಆಯೋಜನದ ಬಗ್ಗೆ ಪೂರ ಆಯೋಜನೆ ಪಂಡ ಬಿಲ್ಲವ ಸಂಘದ ಮುಖಾಂತರ ಬಿಲ್ಲವ ಮಹಿಳಾ ವೇದಿಕೆದ ಮುಖಾಂತರ ಪ್ರತಿ ವರ್ಷಲ ಈ ಒಂದು ಕಾರ್ಯಕ್ರಮ ನಿರಂತರವಾದ ಮಲ್ತೊಂದುಲ್ಲ ಐಟ್ ಮಲ್ಲ ಶ್ರಮ ಪಂಡ ಬಿಲ್ಲವ ಮಹಿಳಾ ವೇದಿಕೆದಾಗಲ್ಲ ಪೂರ ಬಿಲ್ಲವ ಸಂಘದ ಪದಾಧಿಕಾರಿಗಳ ಮಾತ ಗ್ರಾಮ ಸಮಿತಿಗಳ ಒಟ್ಟಿಗೆ ಸೇರಿದ ಮಲ್ಪನಂಚಿನ ಕಾರ್ಯಕ್ರಮ ತೂಂದುಲಾರು ಸಾವಿರಾರು ಮಂದಿ ಸೇರಿತು ಏತಾ ಬಗೆತ ತಿಂಡಿ ತಿನಸಲುಲ್ಲ ಒಣಸಾವುಂದುಂಡು ಇದು ಅನೇಕ ಮಂದಿಗೆ ಸನ್ಮಾನ ಮಲ್ತ ನೊಂಜಿ ಮಲ್ಲ ಕಾರ್ಯಕ್ರಮ ಬಿಲ್ಲವ ಸಂಘದ ನಡಪುನ ಕಾರ್ಯಕ್ರಮ ನಟ್ಟು ಆಟಿಕೂಟ ವರಮಹಾಲಕ್ಷ್ಮಿ ಪೂಜೆ ಗುರು ಪೂಜೆ ದೆಟ್ಟು ಇಂದುಲ ಒಂಜಿ ಮಲ್ಲ ಕಾರ್ಯಕ್ರಮ ಬಾರಿ ಎಡ್ಡೆ ರೀತಿ ನಡತನ್ನು ಮಾಂತಿರ್ಲ ಎಡ್ಡೆ ರೀತಿ ಸಹಕಾರ ಕೊಡ್ತಾರೆ ಮಾಂತ್ರಿಗಳೇನು ವಿಶೇಷವಾದ ಅಭಿನಂದನೆ ಸಂದರ್ಭ ಸಲ್ಲಿಸಪ್ಪೆ ಇಟ್ಲ ವಿಶೇಷವಾದ ಮಹಿಳಾ ವೇದಿಕೆದ ಸಂಚಾಲಕರು ಅಧ್ಯಕ್ಷರು ಬಂತ ಪದಾಧಿಕಾರಿಗಳಿಗೆ ಪುತ್ತೂರು ಬಿಲ್ಲವ ಸಂಘನ ಅಧ್ಯಕ್ಷನ ನೆಲೆಟ್ಟು ವಿಶೇಷವಾದ ಅಭಿನಂದನೆ ಸಂದರ್ಭ ಸಲ್ಲಿಸುವುದಿಲ್ಲ. ಓಕೆ ಸರ್, ಅಂಚನೆ ಈ ಸರ್ತಿ ವಿಶೇಷವಾದ ನಡತಿನ ದಾದ ಪಂಡ ಸಾಧಕರನ್ನ ಒಟ್ಟಿಗೂ ಆಗ್ಲಿನ ಫ್ಯಾಮಿಲಿಗಳು ಆ ಒಂದು ಯೋಚನೆ ಇಂಚ ಬತ್ತುಂಡು ಆ ಯೋಜನೆ ಮಂಡ ಎಂಕಲಿಗೆ ಕುಲ್ಲುತು ಆ ಮೀಟಿಂಗ್ ಮಲ್ಪಂಚಿನ ಸಂದರ್ಭಟ್ಟು ಮಹಿಳೆಯರೇ ಒಂದು ಸಜೆಷನ್ ಕೊರಿಯರು ದಾಯಪಂಡ ಎಂಕಲಿಗೆ ಗೊತ್ತುಂಡು ಈತ ಕೆಲವರು ಸಾಧಕರು ಇತ್ತಂದಿತ್ತಿನ ಆಗಲ ಈ ಹಂತಕ್ಕೆ ಬರೋಡು ನಿಂತಿನ ಆಗಲ್ನ ಪೇರೆಂಟ್ಸ್
ಆಗಲ ಅಪ್ಪೆಮ್ಮೆ ಏತ್ ಬಂಗಟ್ಟು ಕಷ್ಟಡು ಕಲ್ಪತೆ ಇನ್ನು ಬಾರಿ ಮಲ್ಲ ಜನಕ್ಕಲು ಆತ ಉಳ್ಳೇರು ಅಂಚಾತಿಪ್ಪನಾಗ ಖಾಲಿ ಆಗ್ಲೇನು ಮಾತ್ರ ಗುರುತಿಸೋನತ್ತು ಆಗಲ ಒಟ್ಟಿಗೆ ಎತ್ತಿನಾಗಲ ಅಪ್ಪೆಮ್ಮೆಲ್ಲ ಗುರುತಿಸಾಯಿಂದ ಅಂದಿತ್ತು ನಾ ಕೊಂಚ ಎಡ್ಡೆ ಮಹತ್ವ ಬರ್ಕೊಂಡು ಅಂತ ಬಂಡೇರು ಆ ಒಂದು ಉದ್ದೇಶ ಒಂದು ಇತ್ತ ಈ ಕಡೆ ಅವರೇನು ನಟೇಶ್ ಪೂಜಾರಿ ಪರನೆ ಗುರುತಿಸಾನು ಆರು ಪ್ರತಿ ವರ್ಷಲ ಬಿಲ್ಲವ ಸಂಘಕ್ಕೆ 50,000 ಕೊರ್ಪೇರು ಆರು ಪುತ್ತೂರು ಬ್ಯಾಂಗ್ಳೂರು ಟು ಒಂದು ಉದ್ಯಮಿ ತುಳ್ಳೇರು ಅಂಡ್ ಆರು ಕಲ್ಪನೆಗೆ ಬಾರಿ ಕಡು ಬಡತನ ಕಲ್ತನಾರು ಕಲ್ತದ ಬಾರಿ ಬ್ಯಾಂಗ್ಳೂರು ಪೋತು ವಿದ್ಯಾಭ್ಯಾಸ ಪ್ರಮಲ್ತಾರ ಅಂಡ ಇನಿ ಆರು ಸಮಾಜದ ಮಿತ್ತು ಮಾತ ಬಿಲ್ಲವ ಸಮಾಜದ ವಾ ಸಮಾಜದ ಬಡವರಿಗೆ ಆರು ಸಹಕಾರ ಕೊರಲೇರು ಅಂಚಿತ್ನಾಗ್ಲ ಆ ಹಂತಕ್ಕೆ ಬರೋಡು ನಿಂತಿನಾಗ್ಲಿ ನಾ ಹಂತಕ್ಕೆ ಕೊನತನಾಗ ಆಗ್ಲ ಅಪ್ಪೆಮ್ಮೆ ಆಗ್ಲೇನ ಗುರುತಿಸೋ ಒಂಜಿ ಕೆಲಸನ ಒಟ್ಟಿಗೆ ಮಲ್ಪೊಂದು ಒಂಜಿ ಸಲಹೆ ಪತ್ರ ಇನ್ನೇನು ಪ್ರಕಾರ ಮಲ್ತ ನಾನು ಪ್ರತಿ ವರ್ಷ ಮಲ್ಪನಾಗ ಅವೇ ರೀತಿಯ ಮಲ್ಪನ ನಂದೊಂಬುದು ದೀಕ್ಷೆಗೆ ಸರಿಯಾದ ಕಾರ್ಯಕ್ರಮ ನಡೆತಿಂಡು ಬಾರಿ ಪೋರ್ಲುಡು ಅಂದತೆ ನನಾತ್ ಕಾರ್ಯಕ್ರಮ ನಿಖಲ್ನ ಕಡೆ ದಾವಡು ಪಂಡದೆ ಲಾಸ್ಟ್ ಸಭಾ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಯುವವಾಹಿನಿ ಪುತ್ತೂರು ಘಟಕದ ಅಧ್ಯಕ್ಷರಾಗಿ ನಂಚಿನ ಜಯರಾಮ್ ಸರ್ ಉಲ್ಲೇರು ಬಲೆ ಪಾತಿರ್ಗ ನಮಸ್ತೆ ಸರ್ ಎಂಚೊಲ್ಲರು ಹುಷಾರುಲ್ಲರು ಆಟಿದ ನೆಂಪುದ ಕೂಟ ಬಾರಿ ಪೊರ್ಲು ನಡತೊಂದುಂಡು ಆಟಿದ ನೆಂಪು ಒಂಜಿ ಕಾರ್ಯಕ್ರಮ ಪ್ರತಿ ವರ್ಷ ನಡ್ತೊಂದು ಬರೋದುಂಡು ಒಂದು 15ನೇ ವರ್ಷದ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ಕಾರ್ಯಕ್ರಮ ವರ್ಷ ಪ್ರತಿ ಎಂಕಲ ಮೂಲ ಪುತ್ತೂರು ಬಿಲ್ಲವ ಸಂಘದ ಅಂಡರ್ಡ್ ಪುತ್ತೂರು ಬಿಲ್ಲವ ಮಹಿಳಾ ವೇದಿಕೆ ಅಂಚನೆ ಯುವವಾಹಿನಿ ಪುತ್ತೂರು ಘಟಕ ಅಂಚನೆ ವಿದ್ಯಾರ್ಥಿ ಸಂಘ ಮಾತ ಒಟ್ಟು ಸೇರ್ತು ಈ ಒಂದು ಕಾರ್ಯಕ್ರಮ ಅತ್ಯಂತ ಅದ್ದೂರಿ ಆದ ವರ್ಷ ಪ್ರತಿ ಮಲ್ತವಲ್ಲ ಈ ವರ್ಷ ಅಂಚನೆ ಪ್ರತಿಯೊಂದು ಸಾಧಕರಿಗೆ ಸನ್ಮಾನದೊಟ್ಟಿಗೆ ಪ್ರತಿಯೊಂದು ನಮ್ಮ ಸಮಾಜದ ವಿದ್ಯಾರ್ಥಿ ಲಾವಡ್ ಪ್ರತಿಯೊಂದು ನಮ್ಮ ನೆಟ್ ಏರು ಮಾತ ಉನ್ನತ ಸ್ಥಾನಕ್ಕೆ ಮಾತ ಪೋಂದುಲ್ಲೇರು ಅಗ್ಲೇನು ಮಾತ ಒಂದು ಗುರುತಿಸಪ್ಪ ನಂಚಿನ ಒಂಜಿ ಕೆಲಸ ಕಾರ್ಯಕ್ರಮ ಮಲ್ತೊಂದು ಬರೋದು ಅಂಕಲ ಮೂಲ ಪ್ರತಿ ವರ್ಷ ಆಟಿದ ಕೂಟ ಒಂಜಿ ಕಾರ್ಯಕ್ರಮ ಒಂದು ಮಲ್ತೊಂದು ಬರೋದಿಲ್ಲ. ನಮಸ್ತೆ ಸರ್ ಆಟಿದ ನೆಂಪುದ ಕೂಟ ಈರ್ಲೈಟ್ ಭಾಗಿ ಆತರು ಏತು ಖುಷಿ ಉಂಟು ದಾದ ಪನ್ಪರಿ ಕಾರ್ಯಕ್ರಮ ಆಟಿದ ಕೂಟದ ಒಂಜಿ ನೆಂಪುದ ಕಾರ್ಯಕ್ರಮ ಇನ್ನು ಪುತ್ತೂರದ ಬಿಲ್ಲವ ಸಂಘದ ಆಶ್ರಯ ಮಹಿಳಾ ಬಿಲ್ಲವ ವೇದಿಕೆ ದಕ್ಲು ಬಾರಿ ಪುರ್ಲು ಒಂಜಿ ಲೇಸನ ನಡಪುದು ಕೊರಿಯರು ಆಟಿಂದ ಬಂಡ ನಮ್ಮನ ದುಂಬುದ ಕಾಲೋಡು ಇತ್ತೆ ಆಟಿ ಬಂಡ ಏರೆಲ್ಲ ಗೊತ್ತುಜಿ ಮಾತ 16 ತಿಂಗಳು ಒಂಜಿ ಆತಂದು ಅಪ್ಪಗ ಆಟಿ ಬಂಡ 16 ತಿಂಗಳು ಒಂಜಿ ತಿಂಗಳು ಆಪಗದ ಕಷ್ಟ ಕಾರ್ಪಣ್ಯ ಜನಕ್ಕಲ್ನ ಜನಜೀವನ ಶೈಲಿ ಎಂಚೆ ಇತ್ತಂದು ಆ ನೆಂಪುನು ಇನಿ ಇತ್ತದ ಪೀಳಿಗೆಗೆ ತೆರಿಪವನಂಚಿತ್ತ ಒಂಜಿ ಕಾರ್ಯಕ್ರಮವು ದಯಬಂಡ ಈ ಭೂಮಸೂದೆ ಬತ್ತಿ ಬುಕ್ಕ ಆಟಿದ ಕಷ್ಟ ಏರೆಲ್ಲ ಗೊತ್ತುಜಿ ಅವು ಪೋತುಂಡು ಆ ಭೂಮಸೂದೆ ಬರ್ರ ದುಂಬು ಆ ನಮ್ಮನೆ ಜನಕ್ಕೆಲ್ಲ ಕಷ್ಟ ಹಿಡಿತಾರೆ ಆಟಿದ ತಿಂಗಳು ಇಡೀ ತಿಂಗಳು ಬರ್ಸ ಕೆಲಸ ಇಜ್ಜಿ ಉತ್ಪತ್ತಿ ಇಜ್ಜಿ ಉಣಸಿಗೆಲ್ಲ ಒಂಜಿ ಪೊರ್ತು ಉಣಸು ಮಲ್ಪಲ್ಲ ಕಷ್ಟ ಆ ಸಂದರ್ಭಡು ಕಾಡು ಹಿಡಿದು ಪೂರ ಬೇತೆ ಬೇತೆ ಕಾಡದ ನರೆ ಬುಕ್ಕ ಆಯ್ತ ಕೆಲವು ಬೀಜಲು ಈ ಪೆಲತ್ತರಿ ಪೆಲಕ್ಕೈ ಇಂಚಿನ ಮತ ಕುಕ್ಕುದ ಮತ ಮಲ್ತದೀವು ಅಂತೇರು ಮಾಂದ್ರ ಪುರ ನೀರು ಕುಕ್ಕು ನೆನ್ನು ಪೂರ ತಿಂದದು ಜನಕ್ಕಲು ಬದುಕೋ ಇಂತಿನ ಸಂದರ್ಭ ಇತ್ತೆ ಉಜ್ಜಿ ಐನಿತ್ತೆ ನಮ್ಮ ಈ ಸಮಾಜಡು ಇತ್ತದ ಪೀಳಿಗೆಗಳ ಆ ಒಂಜಿ ಆಟಿದ ಪರಿಸ್ಥಿತಿ ಎಂಚೆ ಇತ್ತನೆ ಬಂಡದು ತೊಜಿಪವನ್ನ ಹಂಚಿದ ಒಂಜಿ ಕಾರ್ಯಕ್ರಮ ದಯಂದು ಮಂಡಿ ಇಂಥಗಳಿಗೆ ಅವು ಅಗತ್ಯ ಉಂಡ ಇಜ್ಜವನ್ನ ಪ್ರಶ್ನೆ ಆಯ್ತು ಆಂಡ ಆ ಸಂದರ್ಭಡು ಎಂಚ ನಮ್ಮನ ಹಿರಿಯಕ್ಲು ನಮ್ಮನ ಮುತ್ತತರ್ನಕ್ಲು ಆ ರೀತಿ ಬದುಕೊಂಡಿತ್ತೇರು ಮನ್ಪಣೆನ್ನು ಇತ್ತದ ಜನಕ್ಲಿಗೆ ಒಂಚೂರು ತೆರಿಪವನ ಅಗತ್ಯ ಉಂಡು ಬಂಡದು ಇತ್ತೆ ನಿನ್ನ ಸಾರ್ವಜನಿಕವಾದ ಆಚರಣೆ ಮಲ್ತವಲ್ಲ ದಯಮಾಡಿ ಇಲ್ಲಿಲ್ಲ ಆಚರಣೆ ಮಲ್ಪರೆ ಆಪುಚಿ ಅಂಚಾದ ಸಾರ್ವಜನಿಕವಾದ ಇನಿ ಆಚರಣೆ ಮಲ್ತದ ಜನಕ್ಲೆ ತುಜ್ಭವನ ಕಾರ್ಯಕ್ರಮ ಇತ್ತೊಲೆ ದುಂಬು ಮತ್ತು ಇಲ್ಲಾಡ ಭಜನೆ ಮತ ಅವನಿತ್ತಂಡು ಭಜನೆ ಮಲ್ಪನ ಸಂದರ್ಭ ಇಲ್ಲಾಡ ಸುಮಾರು 10 ಜೋಕುಲಿತ್ತ ಅಕ್ಕಲು ಶಾಲೆ ಹಿಡಿದು ಬತ್ತದು ಓದುದು ಮೀದು ಭಜನೆ ಮಲ್ತದು ಒಣಸು ಮಲ್ಪೊಡಿತ್ತಂಡು ಇತ್ತು ಇಲ್ಲಿ ಭಜನೆ ಇಚ್ಚಿ ಸಾಮೂಹಿಕ ಭಜನೆ ಭಜನಾ ಕಮ್ಮಾಟ ಅಲ್ಲಿ ಬೋದು ಭಜನೆ ಮಲ್ಪನವು ಸತ್ಯನಾರಾಯಣ ಪೂಜೆ ಇಲ್ಲಲ್ಲ ಪೂಜೆ ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆ ಇಂಚಿತ್ತ ಮಾತ ದುಂಬುದ ಕಟ್ಟಲು ಪುರ ಇತ್ತೆಲ್ಲ ಆಯ್ತಾ ಐನು ಮುಂದುವರಿಸೋನ ಅವಶ್ಯಕತೆ ಉಂಡು ದಯಮಾಡಿ ನಮ್ಮನ ಪರಂಪರೆ ಸಂಸ್ಕೃತಿ ಅವು ಐನು ಇತ್ತದಾಗಲೇ ತ್ವಜ್ಭವನಂಜಿನ ಕಾರ್ಯಕ್ರಮ ಇನ್ನು ಪುತ್ತೂರದ ಸಂಘದಾಗಲಿ ಇನ್ನು ಮೂಲ ಮಲ್ದೇರು ಅವೇ ರೀತಿ ನಮ್ಮನ ರಡ್ಮೂಜಿ ಜಿಲ್ಲೆಲೆಡು ಈ ಒಂಜಿ ಆಟಿದ ಕೂಟದ ನೆಂಪುದ ಕಾರ್ಯಕ್ರಮ ಕೆಲವು ವರ್ಷಡಿಂಜಿ ನಡ್ತೊಂದುಂಡು ಒಂದು ಅಗತ್ಯತೆ ಉಂಡು ಜನಗಳಿಗೆ ನಮ್ಮನ ಸಂಪ್ರದಾಯ ತಿರಿಯೋಡು ಬನ್ನೋ ಉದ್ದೇಶಡು ಮಲ್ತಂಜಿನ ಕಾರ್ಯಕ್ರಮ ಯಶಸ್ವಿ ಆತನು ಅವಿನ್ನು ನಿಖಲ್ನ ಮುಖಾಂತರ ಇನ್ನು ಜನಕ್ಕೆ ಧ್ವಜಭವನ ಅಂಚಿನ ಮಾತರೆಗಳ ಕೆಲಸ ಆವಡು ಪಂಡದು ಏನು ನಿಖಲ್ಡ ತೆರಿಪವನು ಆಟಿದ ತಿನಿಸು ಈ ತಿಂಗಳು ದಾದಾಪುರ ತಿಂದರು ಏನು ಪ್ರತಿ ವರ್ಷಲ ಮರಸೇವುದ ಪತ್ರೊಡೆ ತಿನ್ಪೆ ಕಣಿಲೆ ತಿನ್ಪೆ ಬುಕ್ಕ ಸೇಟ್ಲಗ ತಿನ್ಪೆ ಒಂದು ಬುಕ್ಕ ಆಟಿದ ಅಮಾವಾಸ್ಯದ ಮರ್ದ ಬರ್ಪೆ ಒಂದು 4 ಕಡ್ಡಾಯ
ಒಂಜಿ 2-3 ಸರ್ತಿ ಪತ್ರೊಡೆ ಒಂಜಿ 10-15 ಸರ್ತಿ ಅಣ್ಣ ಕನಿಲೆ ಅವು ತಿನ್ಪೇನೆ ಬುಕ್ ಆಟಿದ ಮಸೆದ ಮರ್ದ ಪರ್ಪನ ಒಂಜಿ ಅವು ಈ ಸರ್ತಿ ಮಾತ್ರ ಎಂಕ್ ಆಯ್ಜಿದೆ ಅವನೇನು ವಿದೇಶ ಹೊಡಿತೆ ಕೋಡತ್ ಮಾಡಿ ಬತ್ತನ ಅಂಚೆ ಈ ಸರ್ತಿ ಆಟದ ಮಾಸೆ ಒಂಜಿ ತತ್ವ ಉಂಟು ಇಂಜಿನ ಪ್ರತಿ ವರ್ಷ ಅಲ್ಲ ತಪ್ಪೌಚಿ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್ ಸರ್. ವೀಕ್ಷಕರೇ, ಇನ್ನಿತ ಕಾರ್ಯಕ್ರಮ ಸನ್ಮಾನನ ಸ್ವೀಕಾರ ಮಂತಿನಂಚಿನ ನಟೇಶ್ ಸರ್ ಉಲ್ಲೇರು ಬಲೆ ಪಾತಿರ್ಗ. ನಮಸ್ತೆ ಸರ್. ಬಾರಿ ಖುಷಿ ಆಪುಂಡು ಎಂಕ್ಲೆಗಂತೂ ದಾಯಪಂಡ ನಮ್ಮ ನಡುಟು ಒಂಜಾತಿ ಜನ ಸಾಧಕಿರುಲ್ಲಿ ರೈಟ್ ಈರ್ಲ ಓರಿಂದ ಪನೆರ ಖುಷಿ ಆಪುಂಡು. ಇನ್ನಿತ ಸನ್ಮಾನ ಅಂಚನೆ ಕಾರ್ಯಕ್ರಮದ ಬಗ್ಗೆ ದಾದ ಪನ್ಪರಿ ಸರ್. ಸನ್ಮಾನ ಮಂತನ ಆ ಪಪ್ಪ ಎಂಕ್ಲೆಗ್ ಮಾಂತರ್ಲ ಮನ್ಪೇರು ಪಪ್ಪ ಅಮ್ಮನ ಮಂತ ನಾವು ಬಾರಿ ಖುಷಿ ಅಂಡ್ ಮಸ್ತ್ ಖುಷಿ ಅಂಡ್ ಓಕೆ ಎಂಕ್ಲೆಗ್ ಓದ್ಯಾರಾಗ ಅಂಚಿತನ ಒಂದು ಇಜ್ಜಾಂಡ್ ಐಕ್ ಇತ್ತೆ ಓದಿನ ಜೋಕ್ಲೆಗಾಲ ಒಂಜಿ ಓದ್ಯಾರಾಗ ಒಂಜಿ ಇಂದುಕೊರ್ಕ ನಮ್ಮ ಕೈರ್ ದಾಪನ ಒಂಜಿ ಸಹಾಯ ಮನ್ಪುಗಾಲ ಮಂತಂದಿಲ್ಲ ಓಕೆ ಎಂಕ್ಲು ಎಲ್ಲಿಯಪ್ಪನಗರ್ದೆ ಬತ್ತ ತೂವೊಂದು ಬತ್ತನ ಕಷ್ಟ ಅಲ್ಲೇ ನಾವು ಅಡು ನೆನ್ನು ಪೂರ ಅವು ಇತ್ತದ ಕ್ಲೇಡ ತೋಜಿನಾಗ ಐಕ್ ತೂರದಲ್ಲ ಎಂಕ್ಲ ಕೈರ್ ದಾಪನ ಆ ಉಪಕಾರ ಮನ್ಪುಗಾಲ ಮಂತಂದಿಲ್ಲ. ಪಪ್ಪ ಅಮ್ಮನಕ್ಲಿ ಎಲ್ಲಿಯಪ್ಪನಾಗ ಮಸ್ತ್ ಕಷ್ಟ ಬರುವಂತೇರು ಪಂಡ ಒಂಜಿ ಬರ್ತದ ಒಣಸ್ಸಿಗೆ ಸಂತಗೆ ಮಸ್ತ್ ಕಷ್ಟ ಅವಂತಂದು ಹುಷಾರಿಜ್ಜಂದೆ ಅಮ್ಮನ ಒಂಜಿ ಕಣ್ಣು ಪಪ್ಪಾಗ ಒಂಜಿ ಹುಷಾರಿಜ್ಜಂದೆ ಬರತ್ತಂದು ಆ ಟೈಮ್ ಮುಡ್ಲಾಕ್ಲೆ ಎಂಕ್ಲೇನು ಸಾಂಕದೇರು ಆ ಒಂಜಿ ಬಂಗಾಕ್ಲೆಗಿತ್ತೆ ಗೊತ್ತಾರ ಬಲ್ಲಿ ಬಂಡದವಕ್ಕೆ ನಮ್ಮ ಕೈರ್ದಾಪನ ವ್ಯವಸ್ಥೆ ನಮ್ಮ ಮಲ್ತೊಂದಿಲ್ಲ ಇಂದುಕು ಅಂತ ಕೊರೊಂದಿಲ್ಲ ಆಕ್ಲೆಗೆ ಸೋಕುಡು ತೂವೊಂದಿಲ್ಲ ಅವೆಟ್ಟು ಒಂಜಿ ಈ ಪ್ರೋಗ್ರಾಮ್ ಮುಕ್ಲು ಒಂಜಿ ಲೆತ್ತದ ಎಂಕ್ಲೆಗೆ ಇಂದು ಕೊರ್ನ ಒಂಜಿ ಸನ್ಮಾನ ಕೊರ್ನವು ಬಾರಿ ಖುಷಿ ಅಂಡ ಎಂಕ್ಲೆಗೆ. ಓಕೆ ಸರ್, ಏತೇ ಮಲ್ಲ ವ್ಯಕ್ತಿ ಆಂಡಲ ಏತೇ ಪುದರ್ ಮಂತಿಡಲ ನಟೇಶ್ ಅಂದ್ ಪನ್ನಗ ಪೂರೆಲ್ಲ ಪನ್ಪುನೊಂಜಿ ಪಾತೆರ ಉಂಡು ಅದು ಮಸ್ತ್ ಪಾಪ ಮಸ್ತ್ ಕೂಲ್ ಅದು ಕಾಮ ಅದು ಪೂರ ಪಂಡದು ಕಾಮ ಅಂದ್ ಪಂಡೆ ಆ ಬಿಸ್ನೆಸ್ ಎಂಕ್ಲೆಗೆ ಅವು ಬತ್ತನ ಫಸ್ಟ್ ಜೋರಿತ್ತೆ ಸ್ಕೂಲ್ ಪೋನಾಗ ಶಾಲೆ ಪೋನಾಗ ಬರೋ ಜೋರಿತ್ತೆ ಆ ಮಾಂತೆರೆಗಳ ಒಂಜಿ ಥರ ಒಂದಿತ್ತಂಡು ಅಂತ ನೆತ್ತ ಎಂದು ಅವು ಇತ್ತೆ ಎಂಕಲ್ನ ಈ ಬಿಸ್ನೆಸ್ ಈ ಕೆಲಸದ ನೆಟ್ಟು ಪೋನಾಗ ತಾಳ್ಮೆ ಅಂದ್ ಪನ್ಪುಣ ಜಾಸ್ತಿ ಬರೋದು ಬತ್ತದಿತ್ತೆ ಜಾಸ್ತಿ ತಾಳ್ಮೆ ಅದು ಬದನು ಅವಳ ಅವರವ್ರು ಅವೆಲ್ಲ ಒಂದು ಮಲ್ಪೇರು ಹಾಲು ಮಲ್ಪೇರು ಅವರವ್ರು ಒಂಜಿ ನೆಟ್ಟು ಪಾಪುಣ ಅಂಚ ಈ ಸಂಘ ಈ ಇಂದು ಈ ನಿನ್ನ ಉದ್ಘಾಟನೆದ ಬಗ್ಗೆ ಯಾನು SLC 9th ಇತ್ತೆ ಅಪಗ ಬತ್ತಿತ್ತೆ ಅಪಗ ಇತ್ತೆ ಪಿರಾಡು ಬತ್ತು ಕುಲೊಂದಿತ್ತ ಇಡೇ ಮುಟ ಬರ್ಪುನ ಅಂಚಿನ ಕನ್ನಡ ಕಟ್ಟದಿಜ್ಜೆ ನಂಗೆ ಈ ಸಂಘಟನೆ ಮಸ್ತ್ ಹೆಲ್ಪ್ ಮಲ್ತೊಂದು ಮಾತೆರೆಗಳ ಒಂಜಿ ಎಡ್ಡೆಗೆ ಇಂದು ಮಲ್ತೊಂದುಂಡು ಬಡವೆರೆಗೆ ಅವಾರ್ಡ್ ಬೊಕ್ಕ ಏನು ಓದುನಕ್ಲೆಗೆ ಅವಾರ್ಡ್ ಒಂಜಿ ಎಲ್ಲಂಜಿದ 20 ತಾರೀಕಿಗೆ ಎಂಚಿನ ಸ್ಕಾಲರ್ಶಿಪ್ದ ಲೆಕ್ಕ ಬರೋ ಕೊರೊಂದಿಲ್ಲ ಅವಕ್ಲೆ ಎಂಕಲ್ ಒಂಜಿ ಎಲ್ಲಿಯ ಒಂದು ನೆನ್ನು ಕೊರೊಂದುಲ್ಲ ಬೊಕ್ಕ ಮುಕ್ಲು ಮಸ್ತ್ ನಮ್ಮ ಮುಕ್ಲು ಬಿಲ್ಲವ ಸಂಘದಾಕ್ಲೆ ಮಸ್ತ್ ಮಾತೆರೆಗಳ ಒಂಜಿ ಇಂದು ಕೊರೊಂದುಲ್ಲ ಪಂಡ ಪಾಪದಕ್ಲೆಗ್ ಒಂಜಿ ಇಲ್ಲದ ಇಜ್ಜನ್ನಕ್ಲೆಗ್ ಬೊಕ್ಕ ಓದುನ ಜೋಕ್ಲೆಗ್ ಅವಾರ್ಡ್ ಮಸ್ತ್ ಇಂದು ಕೊರೊಂದುಲ್ಲ ಇಂಚಿನ ಕಾರ್ಯಕ್ರಮ ಪೂರ ಮಂತದ ಒಂಜಿ ಸಂಘಟನೆ ಒಂಜಿ ಇಂದು ಮಲ್ತೊಂದಿಲ್ಲ ಇಂಪ್ರೂವ್ ಮಲ್ತೊಂದಿಲ್ಲ. ಈ ಸಂಘಗೆ ಈರ್ಲ ಧನ ಸಹಾಯ ಮಂತಿದರು ಪಂಡದೆಂಕ್ಲೆ ತೆರೆದು ಬತ್ತಂಡು ನನ್ನ ದುಂಬುಗ್ಲ ನಿರಂತರವಾದ ಈ ಒಂಜಿ ಸೇವಾ ಕಾರ್ಯ ಇರ್ನ ಕೈದ ನಡ್ತೊಂದು ಪಡೆ ಪಣದ ಆಶಿಸವ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಇನ್ನಿತ ಕಾರ್ಯಕ್ರಮ ಮಲ್ಲ ಭಿನ್ನೆ ಆದು ಬತ್ತದು ನುಡಿಕಟ್ಟುನು ಪಂದು ಬಾರಿಯು ಪೊರ್ಲುಡು ತುಳುನಾಡಿದ ವಿಚಾರಲೇನು ಪಾಲು ಪಡೆನಾರುಂಬೆರು. ಎಸ್ ನಮ್ಮೊಟ್ಟಿಗೂ ತುಕಾರಾಂ ಸರ್ ಉಲ್ಲೇರು ಬಲೆ ಪಾತಿರ್ಗ. ನಮಸ್ತೆ ಸರ್. ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡತನ ಸರ್ ಈರ್ಲ ಅವೆಟ್ ಒಂಜಿ ಭಾಗವಾದ ಇತ್ತರು ದಾದ ಪನ್ಪರಿ ಸರ್ ಕಾರ್ಯಕ್ರಮ
ಕಾರ್ಯಕ್ರಮ ಇನಿ ತುಳುನಾಡಿನಾದ್ಯಂತ ನಡತೊಂದು ಅವು ಪ್ರಶ್ನೆ ಬೇತೆ ಅಂಡ ಮುಲ್ಪ ಏನು ದಾಲ ಮುಖಸ್ಥಿತಿ ಇಜ್ಜಂದೇ ಪನ್ಪುನೆಂಡ ಬಾರಿ ಏನು ಬೊಳ್ಪುಡ್ದು ಇಂಚಿ ಮುಲ್ಪ ಇತ್ತೆ ಬಾರಿ ಅಚ್ಚುಕಟ್ಟಾದ ಶಿಸ್ತುಬದ್ಧವಾದ ಕಾರ್ಯಕ್ರಮ ಆಯೋಜನೆ ಮಲ್ದೆ ನಮ್ಮ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ಪನಾಗ ಐಟು ಸೇರಿದನಂಚಿನ ಒಂಜಿ ಜನಮಂದಿಗೆ ಮುಖ್ಯವಾದ ಯುವ ಪೀಳಿಗೆಗೆ ಒಂಜಿ ಮೆಸೇಜ್ ಬೋರ್ಡ್ ಈ ಒಂಜಿ ವೇದಿಕೆಡು ಬೇತೆ ಬೇತೆ ರೀತಿಯ ಮೆಸೇಜ್ ಖಂಡಿತವಾದ್ಲ ಪೋತುಂಡೊಂದು ಯಾನ್ ಪನ್ಪೆ ಮುಖ್ಯವಾದ ಒಂಜಿ ಕಾರ್ಯಕ್ರಮದ ಒಂಜಿ ಅಚ್ಚುಕಟ್ಟುತನ ಒಣಸಂದೆ ನಟ್ಲ ತೆನಸಡ್ಲ ಅಂಚನೆ ಒಂಜಿ ಶುಚಿತ್ವ ಬೊಕ್ಕ ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ತನಕ್ಲಿಗೆ ನಮ್ಮ ಗೌರವ ಸನ್ಮಾನ ಮಲ್ಪ ಅವು ಪ್ರಶ್ನೆ ಬೇತೆ ಅಂಡ ಮುಲ್ಪ ಎಂಜಿನ ಮಲ್ದಿರ್ ಬಂದಾಗ ದಾಲ ಆರ್ಥಿಕ ಹಿನ್ನೆಲೆ ಇಜ್ಜಾಂದನ ಅಪ್ಪೆಮ್ಮೆ ತನಕಲು ಬೆಂದದು ವಿಶೇಷವಾದ ಬೀಡಿ ಕಟ್ಟದ ಕೂಲಿ ಕೆಲಸ ಮಲ್ತದ ಜೋಕ್ಲೇನು ಕಲ್ಪದ ಅಕ್ಲು ಇನ್ನಿ ಒಂಜಿ ಸಮಾಜಡು ಸ್ಥಾನಮಾನಗು ಏರುನಂಚಿನ ಪ್ರಯತ್ನ ಬತ್ತೇರು ಮಾತ್ರ ಐಟ್ ಯಶಸ್ವಿ ಆತೇರು ಸೊ ಇಂದು ಒಂಜಿ ನರಮಾನಿ ಮಲ್ಪನ ಒವೇ ಕ್ಷೇತ್ರದ ಸಾಧನೆ ಮಲ್ಲ ಸಾಧನೆ ಅಂತ ಬರ್ತದೆ ದಯವನ್ನ ಒರಿ ವ್ಯಕ್ತಿಯಾಗ ಮುಖ್ಯವಾದ ವಿದ್ಯೆ ಮುಖ್ಯ ವಿದ್ಯೆ ಪಂಡ ಜ್ಞಾನ ಆ ಜ್ಞಾನ ಇತ್ತನೇ ಒಲ್ಪಲ ಸರ್ವೈವಾಯ ಬಹುಶಃ ಆ ಒಂಚಿನ ನಮ್ಮ ನಾಲೆಜ್ ಉಂಡು ಎಂಚಿನ ನಮ್ಮ ಎಜುಕೇಷನ್ ನಮ್ಮ ಪಡೆ ಉಂದ ಐನು ವಾಕಾಲುಡ್ಲ ಎಂಚಿನ ಏರೆಡ್ದಲ ಹಾಳು ಮಲ್ಪರಾಪಜಿ ಕಂಡೆರಾಪಜಿ ಅಂಚಾನೆ ಹತ್ರ ಈ ರೀತಿಡು ಜೋಕ್ಲಿನ ಬೆಳಪಾದ ಅಕ್ಲಿಗೆ ಒಂಜಿ ಶಿಕ್ಷಣ ಕೊರ್ದು ಈ ಹಂತಗೂ ಕೊನೆಯ ಪೇರೆಂಟ್ಸನ್ನು ಗುರುತಿಸೇನೆ ಇಂಕ ಮಸ್ತ್ ಖುಷಿ ಕೊರ್ನಂಚಿನ ವಿಚಾರ ಒಕ್ಕ ಕಾರ್ಯಕ್ರಮ ಆಯೋಜನೆ ಟೈಮ್ ಟು ಟೈಮ್ ಅವು ಒಂಜಿ ವೆರಿ ಇಂಪಾರ್ಟೆಂಟ್ ಇನ್ನು ದಾನೆ ಆಪಣ 10 ಗಂಟೆ ಉಂಡ 11 ಶುರು ಆಪನೆ ಇಂದು ಅಂಚತ್ತು ಇಂದು ಆ ಸಮಯ ಪ್ರಜ್ಞೆದ ಅರಿವು ಆ ಯುವ ಪೀಳಿಗೆಗೆ ಪೋತುಂಡು ಸೊ ಅಂಚನೆ ಥರ ನೆಕ್ ಯಾನ ಈ ಮಹಿಳಾ ಘಟಕವನ್ನು ಮುಖ್ಯವಾದ ಯಾನ ಒಂಜಿನ ಪುಗರುಡಾಪುಡು ಬೊಕ್ಕ ಎಂಕಲ ಒಂಜಿ ಪೆರ್ಮೆದ ಬಿರುವೆ ಬರ್ಮ ಸನ್ಮಾನ ಮಲ್ತೇರು ಅಫ್ಕೋರ್ಸ್ ಯಾನಲ್ಲ ನಾವೇ ಕ್ಷೇತ್ರಗಳು ಅದನ್ನು ಒಂಜಿ ಎಲ್ಲಿಯ ಒಂಜಿ ಸಮಾಜವು ಕಿರು ಸೇವೆ ಮಲ್ತನೆಕ್ ಒಂಜಿ ಅಕ್ಲು ಗುರುತಿಸಾಯಿನ ಎಂಕಲ ಒಂಜಿ ಸಮಾಧಾನ ಕೊಡ್ತದೆ. ಒಟ್ಟಿಗೂ ಇತ್ನೆಟ ಕೈ ಜೋಡಿಸ ಒಂದು ಲರಿ ಇರಲ್ಲ ನನ್ನ ದುಂಬುಗಳು ಅವು ನಿರಂತರವಾದ ಮುಂದುವರಿಯಾಡಿದ ಆಶಿಸಮ ಸರ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ವರ್ಷಡು 17 ತಿಂಗಳು ಒಂಜಿ ತಿಂಗಳು ಆಟಿದ ಕೂಟ ಅಂತ ಪನ್ಪೇರು. ಈ ಆಟಿದ ಕೂಟದಾದ ಪಂಡದು ನಮ್ಮ ಇತ್ತ ಮುಲ್ಪ ತುಯ್ಯ ಅಣ್ಣ ನನಗೆ ತೆರಿನ ಮಟ್ಟಿನ ದುಂಬದಕ್ಲ ಪಂಡ್ಲಿಕ್ಕೋಣೆ ಭಾರಿ ಕಷ್ಟದ ಪೊರ್ತು ಆ ಪೊರ್ತುಡು ಎಂಚ ಜೀವನ ನಿಮ್ಮ ಮಲ್ತೊಂದಿತ್ತೇರು ಇನ್ನಿ ಎಂಚ ನಮ್ಮ ಮಲ್ತೊಂದಿಲ್ಲ ಮಾತ್ರ ಬದಲಾವಣೆ ಸಮಾಜದ ಬದಲಾವಣೆ ಎಂಚಂದು ನಮ್ಮ ಇನ್ನಿ ತೆರೆಯೊಂದಿಲ್ಲ ಕಷ್ಟ ಕಾಲದ ಪೊರ್ತುಡ್ಲ ನಮ್ಮ ಒಗ್ಗಟ್ಟು ನನ್ನ ಮೇನೆ ದೀವೊಂದು ಜೋಕ್ಲಿ ಪ್ರಾಮುಖ್ಯವಾದ ಜೋಕ್ಲಿ ವಿದ್ಯಾಭ್ಯಾಸ ಕೊರೋದು ಸಮಾಜೋಡಿ ಉನ್ನತ ವ್ಯಕ್ತಿ ಅದು ಬರಡು ಅಂಚನೆ ಸಮಾಜ ಸೇವೆಲ ಮಲ್ಪೋಡು ಮಾತ್ರ ಕಲ್ತನಂಚಿತ್ತಿನ ವಿದ್ಯಾಸಂಸ್ಥೆನಾಡು ಗುರು ಹಿರಿಯರ ನಾಡು ಅಪ್ಪಮ್ಮನಾಡು ಮರಪ್ಪನ ಜೀವನವನ್ನು ಸಾರ್ಥಕಗೊಳಿಸೋಡೊಂದು ಹೊಂದದು ಎನ್ನ ಒಂಜಿ ಅನಿಸಿಕೆ. ಈ ಆಟಿದ ಕೂಟೋಡು ಬತ್ತನಂಚಿನ ಸರ್ವೇರಿಗಳ ಈರೇನು ಸೇರಿಸೋದು ಮಾಲಿಂಗೇಶ್ವರ ದೇವರಲ್ಲ ಎಂಕ್ಲ ನಮ್ಮನಂಚಿತ್ತಿನ ದೈವ ದೇವರಲ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಆಯುರಾರೋಗ್ಯ ಸುಖ ಸಂಪತ್ತನ್ನು ಕರುಣಿಸೋಡೊಂದು ಪಂಡದು ಎನ್ನ ರಡ್ಡು ಪಾತ್ರರಿಗೂ ಪೂರ್ಣ ವಿರಾಮ ಕೃಪೆ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ವೀಕ್ಷಕರೇ ಭವಿಷ್ಯ ಸುವರ್ಣ ಉಲ್ಲರು ಬಲೆ ಪಾತಿರ್ಗ ನಮಸ್ತೆ ಸರ್. ತೂವೊಂದುಲ್ಲ ಅಂಚಿ ಇಂಚಿ ಬಲ್ತೊಂದುಲ್ಲರು ಬಾರಿ ಬಿಸಿಟ್ ಉಲ್ಲರು ಕಾರ್ಯಕ್ರಮದ ಬಗ್ಗೆ ದಿನ ಬಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ನಡತೊಂದು ನಮಗೆ ಮಾತೆರ್ಲ ಗೊತ್ತಿಪ್ಪುನ ಲೆಕ್ಕನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಬಿಲ್ಲವ ಸಂಘದ ಅಂಚನೆ ಮಹಿಳಾ ವೇದಿಕೆದ ಒಂಜಿ ನೇತೃತ್ವಡ್ ಆಟಿದ ಒಂಜಿ ಕೂಟದ ಒಂಜಿ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ನಮ್ಗೆ ಪೂರ ಸೇರ್ದ ನಮೂನೆದ ತಿಂಡಿ ಆಟಿದ ಬೋಡಾಯಿನಂಚಿನ ಮಾತ ಒಂಜಿ ವಸ್ತುಲೇನು ತಿನ್ಪುನವೇನು ಮಾತ ಒಂಜಿ ಸೇರ್ಸದು ಅಂಚನೆ ಐಕ್ ದುಂಬು ಏತೋ ಜೋಕುಲಾವಡ್ ಮಸ್ತ್ ಜನ ಬೆಂದದು ಶೋಕದೊಂಜಿ ಪೊರ್ಲುದ ಕಾರ್ಯಕ್ರಮ ಆವೊಂದುಂಡು ಅಂಚನೆ ನಮ್ಮ ಉದ್ದೇಶದಾದ ಪಂಡ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಒಂಜಿ ಸಂದೇಶ ಮಾತ ಸಮಾಜಕ್ಕೆ ಎತ್ತೋಡು ಅಂಚನೆ ವಿದ್ಯಾರ್ಥಿಗಳು ನಿಕ್ಲಿಗೆ ಮಾತಾಡಲು ಗೊತ್ತಿಪ್ಪುನ ಅಂಚನೆ ಸ್ಟೂಡೆಂಟ್ಸ್ ಇದ್ದ ಬರ್ಪುನ ಮಸ್ತ್ ಕಮ್ಮಿ ಅಂಚ ಅಕ್ಲಿಗೆ ಗೊತ್ತಿಪ್ಪುನಲ್ಲ ಬಾರಿ ಕಮ್ಮಿ ವಿಷಯ ದಾದ ಅವನುಂಡು ಅಕ್ಲಿಗೆ ಗೊತ್ತಿಪ್ಪುಜಿ ಮಸ್ತ್ ಜನ ಸೊ ಇಂಚಿನ ಪ್ರೋಗ್ರಾಮ್ ನಡತದು ನಮ್ಮ ದಾದ ಸಂದೇಶ ಪಂಡ ಆಟಿದ ಕೂಟದ ದಾದ ಒಂಜಿ ದುಂಬುದ ಕಾಲಡಿ ಏತೊಂಜಿ ಬಂಗ ಇಪ್ಪುನಾಗ ಈತೊಂಜಿ ಇಂಚಿನ ಪುರ ಮಂತೊಂದಿತ್ತೇರು ಆ ಅಂಚನೆ ಸ್ಪೀಚ್ ಇಡ್ಲ ಪಂಡೇರು ಬಾರಿ ಪೊರ್ಲೋಡು ಒಂಜಿ ದಾದ ಅಂದ ಅರ್ಥ ಮನ್ಪದ್ ಪಂಡೇರು ಅಂಚನೆ ಮಾತ ಸ್ಟೂಡೆಂಟ್ಸ್ನಕ್ಲಿ ಇಂಚಿನ ಪ್ರೋಗ್ರಾಮ್ ಪುರ ಬತ್ತಂಡ ಅಕ್ಲಿಗೆ ದಾದ ವಿಷಯ ಗೊತ್ತಾಪುಂಡು ಅಂಚನೆ ಸಮಾಜದ ಮಾತೆರೆಗ್ಲ ನಮ್ಮ ದುಂಬುದ ಸಂಸ್ಕೃತಿ ಎಂಚ ಪೂರ ಒಂಜಿ ಗೊತ್ತಾಪುಂಡು ಐತದಸ್ಕರ ನನ್ನ ದುಂಬಗ್ಲ ನನ್ನ ಕೊನಪ್ಪುನಂಚಿನ ನನ್ನ ದುಂಬ ಸ್ಟೂಡೆಂಟ್ಸ್ ಅದೇ ನಮ್ಮ ಮಾತಾಡದೆ ತೊಂಬೋಡು ಅಂಚ ಅಕ್ಲಿಗೆ ಗೊತ್ತಾಂಡ ನನ್ನ ದುಂಬಗ್ಲ ಸುಲಭ ಆಪುಂಡು ಅಂಚಿನ ಒಂಜಿ ಸಂದೇಶ ನಮ್ಮ
ಬಾರಿ ಪೊರ್ಲುಡು ಕೊರ್ರೆಗೆ ನಮ್ಮ ಉಲ್ಲ ಮುಲ್ಪ ಅಂಚ ಬಾರಿ ಪೊರ್ಲು ನಡತೊಂದುಂಡು ದೇವೇರನ ಒಂಜಿ ದಯಟ್ಟು ನನ್ನಲ್ಲ ದುಂಬಗ್ಲಂಚನೆ ಮಾತ ಒಂದು ಸಂಘದ ಒಂದು ನೇತೃತ್ವಡ್ಲಂಚನೆ ಸಮಾಜಮುಖಿ ಕೆಲಸ ನಲ್ಲ ನಡಪಡು ಮಾತ ಸಮಾಜಗಳ ಎಡ್ಡಾವಡಂದ ಗುರುಕುಲದ ಬೇಡೊಂದು ನಡಪಾತಿರಂತ ನಮಸ್ತೆ ಸರ್. ಆಟಿದ ನೆಂಪುದ ಕೂಟ ಬಾರಿ ಪೊರ್ಲುಡು ನಡತೊಂದುಂಡು ದಾದ ಪಂತರ ಕಾರ್ಯಕ್ರಮ ಮಂತೆರೆಗಳ ಸೊಲ್ಮೆಲು ಇನಿ ಪುತ್ತೂರು ಬಿಲ್ಲವ ಮಹಿಳಾ ವೇದಿಕೆದ ಮೂಲಕ ಬಿಲ್ಲವ ಸಂಘ ಸೇರಿತು ಮನ್ಪಿನಂಜಿ ಒಂಜಿ ಆಟಿಕೂಟ ಇನಿತ್ತ 14ನೇ ವರ್ಷದ ಒಂಜಿ ಸಂಭ್ರಮದ ಆಟಿಕೂಟನ ಇನಿ ಪುತ್ತೂರು ತಾಲೂಕು ಸ್ಟಾರ್ಟ್ ಮಂತಿನೇ ಮಹಿಳಾ ವೇದಿಕೆದ ಮೂಲಕ ಸ್ಟಾರ್ಟ್ ಆತಿತ್ತು 2008 ಅವಧಿಟ್ ಯಾನ್ ಯುವವಾಹಿನಿ ಅಧ್ಯಕ್ಷ ಆತಿತ್ತೆ ಹೊಸ ಅಂಚನ ಮಹಿಳಾ ವೇದಿಕೆದ ಅಧ್ಯಕ್ಷ ಆತಿತ್ತೇರು ಆ ಟೈಮುಟು ಒಂಜಿ ಆಟಿಕೂಟ ಪನ್ಪುನೇನು ಒಂಜಿ ಇಡೀ ಜನಕುಲೆಗೆ ತೆರಿಪನ ಪಂಡ ಅಪ್ಪ ರಾಮಕೃಷ್ಣ ಆಚಾರ್ಯ ಇತ್ತೇರು ಪಾಲ್ತಾಡು ರಾಮಕೃಷ್ಣ ಆಚಾರ್ಯ ಆರ್ನ ಮೂಲಕ ತುಳು ಲಿಪಿನ ಕಣತದು ಆರ್ನಾಡೆ ಪೋತು ಆ ಆಟಿಕೂಟದ ಬಗೆಟ್ಟು ಎಂಚಮ್ಮಂತ ವಿಮರ್ಶೆ ಮಂದದು ಆ ಮೂಲಕ ಆನಿತ ಟೈಮುಟು 14 ವರ್ಷ ಆನಿದ ಮೂಲಕ ಮಾಂತಿರವು ಇನಿ ಆಟಿಕೂಟ ಇಡೀ ಪುತ್ತೂರು ತಾಲೂಕು ಸಂಭ್ರಮಿಸುವಂತುಂಡು ಈಗ ಮೂಲ ಕಾರಣ ಬಿಲ್ಲವ ಮಹಿಳಾ ವೇದಿಕೆದ ಕಾರ್ಯಕರ್ತೆಯರು ಸಂಘದ ಮಸ್ತ್ ಖುಷಿಯ ಒಂದುಂಡು ದಯಪಂಡ ಬಗೆ ಬಗೆತ್ತ ತಿಂಡಿ ತಿನಿಸು ದುಂಬುತ ನೆನಪಾಪುನಂಚಿನ ಒಂದು ಸ್ಥಿತಿ ಜೋಕ್ಲಿಗೆ ಸಂಸ್ಕಾರ ಸಂಸ್ಕೃತಿನ ಒಂಜಿ ಕಲ್ಪಾಪುನ ಒಂಜಿ ಮನೋ ವಿಕಾಸ 4 ಜನಕ್ಲಿನ ಮೂಲಕ ಬತ್ತದ ಒಂಜಿ ವೇದಿಕೆ ಸನ್ಮಾನ ಗುರುತಿಸಪುನಂಚಿನ ಕೆಲಸ ಮಾಂತ ಒಂಜಿ ಮಹಿಳಾ ವೇದಿಕೆ ಮನ್ಪುನಂಡ ಅವು ನಿಜವಾತು ಹೆಮ್ಮೆತೆ ವಿಚಾರ ಇಂದು ನನ್ನ ದುಂಬಾತಲ ಎಡ್ಡೆ ರೀತಿ ಆವಾರ್ಡ್ ಪನ್ಪುನವು ಎನ್ನ ಆಶಯ ಯಾನ ಸಾಧಾರಣ ಒಂದು 14ನೇ ವರ್ಷಟ್ಲ ಏನ ಈ ವೇದಿಕೆ ಬತ್ತೊಂದುಲ್ಲೆ ದಯಪಂಡ 4 ವರ್ಷ ಯುವವಾಹಿನಿದ ಅಧ್ಯಕ್ಷನ ಇಪ್ಪನಾಗನೇ ಎನ್ನ ಮೂಲಕ ಆಟಿಕೂಟ ಮಹಿಳಾ ವೇದಿಕೆ ಒಟ್ಟಿಗೆ ಆವಂದಿತ್ತಂದು ಕೂಡ 8 ವರ್ಷ ಬಿಲ್ಲವ ಸಂಘದ ಅಧ್ಯಕ್ಷ ಆತಿತ್ತೆ ಗುರಿಕರೆ ಆತಿತ್ತೆ ಆ ಪೊರ್ತುಲ್ಲ ಎಡ್ಡೆ ರೀತಿಟು ಒಂಜಿ ಆಟಿಕೂಟನ ಸಂಭ್ರಮಿಸುವುದಿಲ್ಲ ಒಂದು ನನಾತು ದುಂಬುಗು ಸಂಘಟನೆ ಮೂಲಕ ಎಡ್ಡೆ ರೀತಿಟು ಆವಾಡು ಜೋಕ್ಲೆಗೆ ಒಂಜಿ ದುಂಬದ ಕಾಲದ ವೈಶಿಷ್ಟ್ಯನ ತೆರಿಪುರಂಜನ ಕೆಲಸ ಆವಾರ್ಡ್ ಪನ್ಪುನೇನು ಏನು ಆಸೆಯನ್ನು ಈ ಮೂಲಕ ಪಂಡೊಂದುಲ್ಲೆ ಇತ್ತೆ ಕೆಲವು ಐಟಮ್ ಇತ್ತು ಆಂಡ ಕೆಲವು ನೆನಪು ಬರ್ಪುಜಿ ಇತ್ತೆ ಮೈನ್ ಬರ್ಪಿನ ಪತ್ರೊಡೆ ಒಂಜಿ ಐನದಕ್ಕೆ ಮಂದೆಣ್ಣ ಪಳಕೈತ ಪೇಜಂಕ್ ತಜಂಕ್ ಕೋರಿದ ಸಾರು ಕೋರ್ತ ಗಸಿ ಐನ ಬೇತೆ ಬೇತೆ ಸಾಧಾರಣ ಒಂಜಿ 10-30 ನಮೂನೆತ ಅದನ್ನಿತ್ತು ಕುಡು ಗಜಿಪ್ಪಾವಡ್ ಚಟ್ನಿಲು ಬೇತೆ ಬೇತೆ ನಮೂನೆದ ಚಟ್ನಿಲು ಆವಡ್ ಜಿನ ಬೇತೆ ಬೇತೆ ಐಟಮ್ಲು ಇತ್ತಂಡು ಏನು ಒಂಜೇನು ದುಂಡ ಒಂಜೇನು ಬುಡಿಯರ ಆಪುಜಿ ಅಂಚಿನ ಬೇತೆ ಬೇತೆ ಐಟಮ್ಲು ಇತ್ತ ಎಡ್ಡೆ ತಿಂಡಿ ತಿನ್ನಿಸೋದುಂಡು ಮನಸ್ಸಲ ಎಡ್ಡೆ ರಾಯ್ಕ ಆತುಂಡು ಮಸ್ತ್ ಜನ ಎಡ್ಡೆ ತೂತು ಎಡ್ಡೆ ಆತನದ ಪನ್ಪುರೇನು ಪಣ್ಣೋದುಳ್ಳೆ. ಓಕೆ ಥ್ಯಾಂಕ್ ಯು. ನೆಂಪುದ ಕೂಟ ನಡತೊಂದುಂಡು ಸರ್ ದಾದ ಪಂತರ 14 ವರ್ಷ ಶುರು ಮಲ್ಪನಾಗಲ ಎಂಕಲ ಈ ಒಂದು ಕಾರ್ಯಕ್ರಮನ ಪ್ರಥಮ ಬಾರಿಗೆ ಪುತ್ತೂರುಡು ಓವೇ ಸಂಘ ಸಂಸದಕಲು ಮಲ್ತಿದ್ದಾಂಡು ಈ ಕಾರ್ಯಕ್ರಮ ಪ್ರಥಮ ಬಾರಿಗೆ ನಮ್ಮ ಉಷಾ ಅಂಚನ್ನ ನೇತೃತ್ವಡು ಈ ಒಂಜಿ ಆಟಿಕೂಟ ನಮ್ಮ ಪುತ್ತೂರುಡು ಸ್ಟಾರ್ಟ್ ಆಂಡು ಫಸ್ಟಿಗೆ ಐದು ಬುಕ್ಕ ಪೂರ ಸಂಘ ಸಂಸದಕಲು ಬೇತೆ ಬೇತೆ ಕಡೆ ಕಡೆ ಪೂರಳ ಈ ಆಟಿಕೂಟ ಸ್ಟಾರ್ಟ್ ಒಂದು ಬತ್ತು ಅಂಚದಿಪ್ಪನ ಅವೊಂಜಿ ಆಟಿಕೂಟ ಸ್ಟಾರ್ಟ್ ಮಲ್ತಿನ ಹಿರಿಮೆ ನಮ್ಮ ಬಿಲವ ಸಂಘದಕ್ಲಿಗೆ ಫಸ್ಟಿಗೆ ದಯಪಂಡ ನಮ್ಮ ಉಷಾ ಅಂಚನ್ನ ಒಂಜಿ ನೇತೃತ್ವಡು ಆಯ್ನ ಆಟಿಕೂಟ ಭಾರಿ ಫೇಮಸ್ ಆಯ್ನ ಬೇತೆ ಬೇತೆ ನಮ್ಮ ಸಮಾಜದ ಜನಕ್ಲು ಪೂರ ಬತ್ತಿತ್ತೇರು ಅಕ್ಲು ಬತ್ತಿನ ಅಕ್ಲು ತೂದು ಖುಷಿಯಾದ ಇಂಚಿನ ಆಟಿಕೂಟ ನಮ್ಮ ಸಮಾಜ ಆವಡು ಪನ್ಪುಣ ಇನಿ ಬೇತೆ ಬೇತೆ ನಮ್ಮ ತೂಂದಿಲ್ಲ ಪೇಪರ್ಡ್ ಐಟ್ ಮೀಡಿಯೇಟ್ ಪೂರ ತೂಂದಿಲ್ಲ ಪೂರ ಜನ ಎಲ್ಲ ಈ ಒಂದು ಕಾರ್ಯಕ್ರಮ ಭಾರಿ ಪೊರ್ಲು ರೀತಿ ಎಡ್ಡೆ ರೀತಿ ಮಾಡಿ ತೂಂದಿಲ್ಲ ಅವು ಸಂತೋಷದ ವಿಚಾರ ದಯಪಂಡ ಮುಖ್ಯವಾದ ವಿಚಾರ ಎಂಚಿನ ಅಂದ ಪಂಡ ನಮ್ಮ ಇತ್ತದ ಜೋಕ್ಲಿಗೆ ಬಂಗ ಪಂಡ ಇಂಚಿನ ಅಂದು ಗೊತ್ತಿಜಿ ನಮ್ಮ ಜೋಕ್ಲಿಗೆ ಬಂಗಲ ಗೊತ್ತಿಜ ನಮ್ಮ ಜೋಕ್ಲು ಬಂಗಡಿ ಪೆರಲಿ ದುಮ್ಮೆಂಚೇತ್ರ ಪಂಡ ನಮ್ಮ ಪುರ ಶಾಲೆ ಪೋನಾಗ ಆ ಪೊರ್ತಡು ನಮಕ್ ಜಿಂಜ ಬಂಗ ಇತ್ತನೆ ಬಂಗದ ಪೊರ್ತು ನಮಕ್ ಪುರ ವಿಚಾರ ಗೊತ್ತಿತ್ತು ಇತ್ತದ ಜೋಕ್ಲಿಗೆ ನಮ್ಮ ಬಂಗ ಬತ್ತನ ನಮ್ಮ ಜೋಕ್ಲು ನನ್ನ ಬಂಗ ಬರ್ರೆ ಬಲ್ಲಿ ನಮ್ಮ ಏರಿಯಾಗ ಅಕ್ಲೆ ಬಂಗ ಕೊರ್ರೆ ಪೋತಿಜ ಅಂಚದ ಇತ್ತದ ಜೋಕ್ಲಿಗೆ ಆಟಿ ಪಂಡ ಹೆಂಚಿನ ಆಟಿದ ಬಂಗ ಪಂಡ ಹೆಂಚಿನ ಆಟಿದ ಕಷ್ಟ ಹೆಂಚಿನ ಅಲ್ಲಿ ಇತ್ತಂಡು ದಾದ ಪೋಟ ಪಂಡದ ಅಕ್ಲೆ ಗೊತ್ತಿಜಿ ಆಟಿ ಕೊಡಂಜೆ ಪಂಡ ಏರಿ ಒಂದು ವಿಚಾರನೇ ಅಕ್ಲೆ ಗೊತ್ತಿಜಿ ಇನಿ ಅವು ಒಂಜಿ ವಿಚಾರಲೇನು ನಮ್ಮ ಈ ಆಟಿದ ನೆಂಪು ಮಲ್ಪನ ಈ ಒಂದು ಕಾರ್ಯಕ್ರಮ ಪೂರ ನಮ್ಮ ಜೋಕ್ಲಿಗೆ ನೆನಪು ಮಲ್ಪನ ಕಾರ್ಯಕ್ರಮ ಮಲ್ತೋದಿಲ್ಲ ಅವೇ ರೀತಿ ಇನಿ ಎಡ್ಡೆ ಒಂಜಿ ನಮ್ಮ ರಾಣಿ ಒಂದು ಹಬ್ಬಕ್ಕ ದೇವಿನ ಒಂಜಿ ಹಬ್ಬಕ್ಕನ ಒಂಜಿ ಅಧ್ಯಯನ ಪೀಠ ಮಲ್ತಿನಾರು ಅದೊಂದು ವಸ್ತು ಸಂಗ್ರಹಾಲಯ ಮಲ್ತಿನ ಅಂತಿನ ನಮ್ಮ ಮೇರೆ ತುಕಾರಾಮ್ ಪೂಜಾರಿ ಆರೇನು ಲೆತ್ತದು ಇನಿ ಆರೇನ ಮುಖಾಂತರ ಈ ಜೋಕ್ಲೆಗೆ ಬೊಕ್ಕ ಏರೆಗೆ ಒತ್ತಿಜಿ ಜೊತೆ ಬಗ್ಗೆ ತೆರಿಪುನಂಚಿನ ನೀವು ವ್ಯವಸ್ಥೆನೇ ನಮ್ಮ ಇನಿ ಮಲ್ತದ ಅಂಚದಿಪ್ಪನಾಗ ಇನಿ ಪೂರ ಜನಕ್ಲೆಗಳ ಒಂಜಿ ಆಟಿ ಬಂಡೆ ಹೆಂಚಿನ
ಆಟಿದ ದಾಯತಪುರ ಆಚರಣೆ ಮಲ್ಪೊಂದಿತ್ತ ಆಟಿದ ಟೈಮಿಡ್ ಎಂಚಿನ ಬರ ಬಂಗ ಇತ್ತಂಡು ಆಟಿದ ಟೈಮಿಡ್ ಎಂಚಿನ ಬರ್ಸ ಬರುವಂತಂಡು ಆಟಿಕರಿಂದ ಓನಮ್ನದ ದುಂಬು ಇತ್ತಂಡು ಪಂಪನ ವಿಚಾರಗಳನ್ನು ಪೂರ ಈ ಆಟಿಡು ನಮಗೆ ಗೊತ್ತಾಂತಂದು ಇನಿ ಅಂಚಿನ ಇನ್ನು ಈ ಒಂದು ಕಾರ್ಯಕ್ರಮ ಮಲ್ತೀನಿ ಅದು ಇನ್ನು ಪೂರ ಜನಕ್ಲೆಲ್ಲ ಒಂದು ಎಡ್ಡೆ ರೀತಿ ಇದೆ ಇನ್ನು ಆಟಿಡಿ ನಮ್ಮ ದಾಯ್ತ ತಿನ್ನಿಸ್ತೀನಪ್ಪ ಪಂಪನ ವಿಚಾರ ತುಂಡಲ್ಲ ಇನ್ನು ಹಲವಾರು ತಿನಸ್ಸು ಮಲ್ತಿದ್ದೀರಿ ದಟ್ ಉಂಡು ನಮ್ಮ ಇನ್ವಿಟೇಷನ್ ರಾಗಿದ ಕಾಪಿ ಆಟಿದ ಪೋರಿ ಮುಡಿ ಕುಕ್ಕದ ಉಪ್ಪಡು ಮರಚೇವಿದ ಪತ್ರೊಡ್ಡೆ ಬೆಲಕಾಯದ ಅಡ್ಡೆ ಮುಡಿ ಅರಿತ ಬುಕ್ಕ ಊರ್ದ ಕೋರಿದ ಸಾರು ಮುಡಿ ಅರಿತ ನುಪ್ಪು ಕಣಿಲೆ ಪತಂಜಿ ಪಾಯಸ ತೇಟ್ಲೆ ಅಂಬಟೆ ಬೆಲತ್ತರಿ ಪುಳಿಮುಂಚಿ ಗಸಿ ಕುಡು ಬಾರೆದ ಆಜಾಯಿನ ಉಪ್ಪಡು ಪಚ್ಚಿಲು ಪೆಲತ್ತಡಿ ಗಸಿ ತೊಪ್ಪು ತಜಂಕು ಉಪ್ಪು ಕರಿ ಕೋರಿ ಸುಕ್ಕ ಸೊಪ್ಪು ಸೋನೆ ಸೊಪ್ಪು ಸೇರೆಕೋಡಿ ಪಸಂಗಿರಿ ಕಡಲೆ ಬಲ್ಯಾರಿ ಆಜಾಯಿನ ಪದಂಗಿದ ಚಿಯಾನ ರಾಗಿದ ಮಣ್ಣಿ 10 ಬಗೆದ ಚಟ್ನಿಲು ಸೆಂಡಿಗೆ ಇಂಚಿನ ಹಲವಾರು ಇನಿ ನಮ್ಮ ಈ ಸಂಗಡ ಮಹಿಳಾ ಘಟಕದಕ್ಲು ಇನ್ನು ಆ ಪೂರ ಬತ್ತಿನಕ್ಲೆ ಪೂರ ಈತ ಐಟಮ್ನ ಕೊಡ್ತೇರಿ ಅವೆಂತಿನ ಜೋಕ್ಲೆ ಕೆಲವರಿಂದ ತಿಂದೇ ಇಪ್ಪಾಯಿರಿ ಅಕ್ಲಿ ವಿಷಯ ಗೊತ್ತಿಪ್ಪಂದು ಆಂಡ ಇನಿ ಅಂಜಿ ಅಕ್ಲಿಗೆ ತಿನ್ಪುನ ಅವಕಾಶ ಲಾಂಡು ಐತೆ ರುಚಿ ತೂಪುನ ಅವಕಾಶ ಲಾಂಡು ಆಟಿಡು ದಾದ ಮಲ್ತೊಂದು ಏರ್ಪಂಪುನ ಅವಕಾಶ ಲಾಂಡು ಅವತ್ತೊಂದು ಆಟಿ ಅಮಾವಾಸ್ಯೆ ಬಂದಾಗ ಒಂದು ನಮ್ಮ ಕೆತ್ತದ ಕಷಾಯ ಬರ್ಪುಣ ಪಾಲೆದ ಕೆತ್ತದ ಕಷಾಯ ಬರ್ಪುಣ ಅವು ಹೆಚ್ಚಿನ ಜೋಕ್ಲೆ ಕೂತಿ ದಾಯ ಪರೋಡು ಬಂಡದು ಅವನಿ ಮರ್ದು ಅಣಿದ ದಿನವೇ ಪರಂಡ ಅವು ಮರ್ದು ಅವತ್ತೊಂದು ಮೆತ್ತೆ ಗಂಜಿ ಉಣ್ಪುಣ ಅಂಚಿನ ಪೂರ ಏತೋ ವಿಚಾರಗಳೇನು ನಮ್ಮ ಇತ್ತೆ ಇನ್ನು ಈ ಕಾರ್ಯಕ್ರಮದ ಮುಖಾಂತರ ಮಲ್ತಿನದು ಜನಕ್ಲಿಗೆ ಗೊತ್ತಾಪುನಂಚಿನ ವಿಚಾರ ಆಪುಡು ದಯ ಪಂಡ ನಾನು ದುಂಬದಕ್ಲಿಗೆ ಈ ಕಂಪ್ಯೂಟರ್ ಮೊಬೈಲ್ ಬಂಡ ಬೇತೆ ಆ ವಿಷಯ ಎಲ್ಲ ಗೊತ್ತಿದ್ದಿ ಅಂಚದೀಪನ ಈ ಒಂದು ಜಗತ್ತಡು ಇಂಚಿನ ಒಂದು ಆಧುನಿಕ ಜಗತ್ತಡು ನಮ್ಮ ದುಂಬುದ ವಿಚಾರಗಳೇನು ನೆನಪು ಮಲ್ಪುನ ಅಂಚಿನ ಒಂದು ಕಾರ್ಯಕ್ರಮನೇ ಆಟಿಕೂಟ ಅಂಚಾದ ಈ ಆಟಿಕೂಟ ಭಾರಿ ಪೊರ್ಲು ನೆರವೇರ್ತದೆ ಅಂಚಾದ ಈ ಮಹಿಳಾ ವೇದಿಕೆ ದಾಖಲು ಈ ಆಟಿಕೂಟನು ಭಾರಿ ಒಂದು ಶೋಕುಡು ಮಲ್ತಿದ್ದೀರಿ ಅಂಚನೆ ಎಡ್ಡೆ ರೀತಿದ ಒನಸಲ ತೆನಸಲ ಪೂರ ಜನಕ್ಕೆಲ್ಲ ಕೊಡ್ತು ಭಾಳ ಸಂತೋಷ ಆದ ಎಂಕೆಲ್ಲ ಗಟ್ಟಿ ಒಣಸ ಮಲ್ತದಿತ್ತ ಪಿದಾಡೋದಿಲ್ಲ ಧನ್ಯವಾದ ನಮಸ್ತೆ ಸರ್ ಏನಿತ್ತ ಸ್ಪಾನ್ಸರ್ಲ ಅಂದಿರು ಆಟಿಕಳಿಂಚ ಕಾರ್ಯಕ್ರಮದ 14 ವರ್ಷದ ಕಾರ್ಯಕ್ರಮ ದಾದ ಪನ್ಪರಿಸಿ 14 ವರ್ಷಗೂ ದುಂಬು ಉಸಾಂಚನ್ ಅಪಗಯಾನ ಬಿಲ್ಲವ ಸಂಘದ ಉಪಾಧ್ಯಕ್ಷ ಆದಿತ್ತೆ ಆ ಉಸಾಂಚನ್ ಈ ಆಟಿಕೂಟ ಒಂಜಿ ಮಾಲ್ಪುಕಾಂದ ಅನ್ಪುಣ ಒಂಜಿ ದೆನ್ನು ದೆತ್ತೇರು ಅಂಚಾದು ಭಾರಿ ಗೌಜಿಡು ಆ ಸರ್ತಿ ಆಟಿಕೂಟ ಆತನು ಈ ಆಟಿಕೂಟೋಡು ಮಾತೆರ್ಲ ಸೇರ್ದು ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಮಲ್ತದನು ಈ ಆಟಿಕೂಟದಂಡ ದುಂಬುದ ಕಾಲೋಡು ನಿಗ್ಲೆ ಗೊತ್ತಿಪ್ಪು ಉನಿಯರ ನುಪ್ಪಿಜ್ಜಂದನ ಟೈಮುಡು ಗುಡ್ಡೆಡಿತ್ತನ ಇರೆ ತಜಂಕಾಡು ಇಜಂಡ ಕೆಲವು ನರೆ ಬುಕ್ಕ ಕೆಲವು ದುಂಬುದ ಕಾಲೋಡು ನೋಕೊಟ್ಟೆ ನನ್ನದಿತ್ತರು ಎದುರೋಲಿ ಇಂಚಿನೇನು ಕೊಣತದು ತಿಂದೊಂದಿತ್ತ ನಮ್ಮ ಹಿರಿಯಾಗಲು ಆ ಸಂದರ್ಭಡು ಈ ಆಟಿದ ಪೊರ್ತುಡು ಬರ್ಸ ಬರ್ಪುನ ಟೈಮುಡು ಭಾರಿ ಬಂಗ ಇತ್ತನು ನರಮಣ್ಯಾಗ ಉನಿಯರ ದಿನಿಯರ ದುಂಬು ಇರೆಗೆ ಗೊತ್ತಿಪ್ಪು ಮಾತ ಗೇಣಿದಾರನಗಳು ಜಾಸ್ತಿ ಇತ್ತನ ಈ ಗೇಣಿದಾರನಗಳು ಇತ್ತನ ಬಾರ ಅಂಡ ಅಯ್ನ ದನಿಕುಲೆಗೆ ಜಾಸ್ತಿ ಕೊರಡಾಪದನು ಮರಿಯಲ್ದು ಇರೆಗೆ ಅರಿದಾಲ ಇಪ್ಪೇದಿ ಇನಿ ಪಾಪ ಕೂಲಿ ವೇಳೆ ಮಲ್ತ 4 ಸೇರು ಬಾರಪ್ಪ ಆ ಟೈಮುಡು ಐನ್ನೇ ಕೊಣತದು ಬೈಪದು ಜೋಕ್ಲೆಗೆ ಅಯ್ನ ಮನತಾಣಿ ಅಯ್ನ ಎಡ್ತದು ಜೋಕ್ಲೆಗೆ ಗಂಜಿ ಮಲ್ತು ಕೊರನ ದಿನೊಲ ಆ ಸಂದರ್ಭಡು ನಮಕ್ಕು ದೇವರಾದ ಬತ್ತನ ಇಂದಿರಾ ಗಾಂಧಿ ಒಕ್ಕಲು ಮಸೂದೆ ಅನ್ಪಣ ಒಂದು ಕಾನೂನು ಕೊಣತ್ತೇರು ಕೊಣತದು ಇನಿ ಗೇಣಿದಾರನಗಳು ಪ್ರತಿಯೊರಿಲ್ಲ ಭೂಮಿ ಒಡೆಯರ್ನಗಳಾಯರು ಆ ಭೂಮಿ ಹಿಡ್ದಾರ ಇನಿ ನಮಕ್ಕು ದಕ್ಷಿಣ ಕನ್ನಡ ಜಿಲ್ಲೆ ಇಪ್ಪು ಸಾಧಾರಣ ಮಹಂತ ಇಪ್ಪು ಇನಿ ಭಾರಿ ಮಾತೆರ್ಲ ಹೆಚ್ಚಿನಾಗಲು ಇನಿ ಶ್ರೀಮಂತರಾದುಲ್ಲ ಇನಿ ಬಡವು ದಾಯ್ತವ ಅನ್ಪುಣ ಏರೆಗಳ ಗೊತ್ತಿಜ್ಜು ಪ್ರತಿಯೊಂದು ಜೋಕ್ಲೆಗಾಡು ನಮ್ಮ ಎಂಕ್ಲ ಎಲ್ಲೇ ಪುನಗ ಎಂಕ್ಲೆಗಾಲನ ಅಂತ ಗೊತ್ತಿಪ್ಪು ಗೊತ್ತುಂಡು ಬಡವು ಅಂಡ ಹೆಂಚಿನ ಅನ್ನೋದು ಅಲ್ಲ ಆ ಪೊರ್ತುಡು ಎಡ್ಡ ರೀತಿದ ಒಂದು ಜೀವನ ನಡತೊಂದಿತ್ತಂಡು ಮಾತೆರ್ಲ ಖುಷಿ ಆದಿತ್ತೇರು ಇತ್ತ ಈ ಆಧುನಿಕ ವಿಗೊಟ್ಟು ಇರೇ ಗೊತ್ತಿಪ್ಪು ವಾಟ್ಸಪ್ ಬರ್ತದು ಪ್ರತಿಯೊಂದಿಲ್ಲ ಒವೇ ರೀತಿದ ಒಂದು ನರಮಣ್ಯಾಗ ಬಡವು ಅನ್ಪುಣ ಗೊತ್ತೇ ಇಜ್ಜಿ ಅಂಚಾದ ಇನಿ ಮುಲ್ಪ ಬಿಲ್ಲವ ಸಂಗೋಡು ಈ ಉಸ ಅಂಚನ್ನು ಪ್ರಾರಂಭ ಮಲ್ದ ನಂಚಿನ ಈ ಆಟಿಕೂಟ ಇತ್ತೆ ವಿಜೃಂಭಣೆಡು ನಡತೊಂದುಂಡು ಭಾರಿ ಪೊರ್ಲುಂಡು ನಾನಾ ದುಂಬುಗಳ ನಡಪಡು ಅನ್ನೋದು ನನ್ನ ದೇವರ ಪ್ರಾರ್ಥನೆ ಅಂತ ಬಿಲ್ಲವ ಮಹಿಳಾ ವೇದಿಕೆದ ಸಂಚಾಲಕಿ ಐನಂಚಿನ ಉಷಾ ಅಂಚನ್ ಮೇಡಮ್ ಉಲ್ಲೇರಿ ಬಲೆ ಪಾತಿರ್ಗ ನಮಸ್ತೆ ಮೇಡಮ್. ನಮಸ್ತೆ.
ಊರೆಲ್ಲ ಪನ್ಪೇರೆ ಉಷಾ ಮೇಡಮ್ನ ಮುಂದಾಡೋತೇಳಿ ಕಾರ್ಯಕ್ರಮ ಆವೊಂದು ಉಂಡವಲ್ಲ 14ನೇ ವರ್ಷದ ಕಾರ್ಯಕ್ರಮ ನಡುತ್ತೊಂದಿಪ್ಪು ನಂಚಿ ನಾವು ಮಸ್ತ್ ಬ್ಯುಸಿ ಆದುಲ್ಲರಿ ಗೊತ್ತುಂಡು ಎಂಕ್ಲೆಗೆ ಆತೆ ಅತ್ತಂದೆ ಪುತ್ತೂರುಗು ಒಂಜಿ ಆಟಿದ ಕೂಟ ಪನ್ಪರಂಜನ ಕಾರ್ಯಕ್ರಮನ ಪರಿಚಯ ಮಂತ್ ಕೊರ್ನಾರ್ಲ ಈರೆ ದಾದ ಪನ್ಪರಿ ಪೊರ್ತಿಗೆ ಖುಷಿ ಉಂಡಿರೆ ಮಸ್ತ್ ಖುಷಿ ಆವೊಂದುಂಡು ದಯಪಂಡ 14 ವರ್ಷದ ಈ ಆಟಿಕೂಟ ನಡತೊಂದು ಬತ್ತುಂಡು ಅಂಡ 2 ವರ್ಷ ಕೊರೋನಾದ ಟೈಮುಡು ಎಂಕ್ಲೆಗೆ ಬಾರಿಗೆ ಗೌಜಿಟ್ ಮಲ್ಪೆರ ಆಯ್ಜಿ ಅಂಡ್ಲ ಒಂಜಿ ಆಚರಣೆ ಒಂಜಿ ಮಲ್ತ ಬುಡಿಯ ಇನಿ ಎಂಕ್ಲೆಗ್ ಈ 14 ವರ್ಷದ ಬತ್ತಿನ ಅನುಭವದಾದ ಪಂಡ ಒಂಜಿ ಎಂಕ್ಲ ಗುರುಕುಲ ಒಂಜಿ ಸಂದೇಶ ಇತ್ತುಂಡು ಸಂಘಟನೆದು ಬಲಯುತರಾವಡು ವಿದ್ಯಾರ್ಜನೆದು ಸ್ವತಂತ್ರರಾವಡು ಪಂಡದು ಆ 2 ಅಂಶಲೆಲ್ಲ ದೀವೊಂದು ಇನಿ ವಾರೀತಿ ಸಂಘಟನೆ ಮಲ್ಪೊಲಿ ಪಂಡ ಒಂಜಿ ಬಾಲಗಂಗಾಧರ ತಿಲಕೇರ್ ಎಂಗೆ ನೆನಪಾವೊಂದಿತ್ತಿನ ದಯಪಂಡ ಆ ಟೈಮಡು ಗಣೇಶೋತ್ಸವ ಒಂದು ಮಲ್ತದು ಆರು ಪೂರೆಲ್ಲ ಒಗ್ಗಟ್ಟು ಮಲ್ತೇರು ಅವೇ ರೀತಿ ಯಾನು ಆಲೋಚನೆ ಮಲ್ತ ದಯಪಂಡ ಪಿರಾಕದ ಒಂಜಿ ಆಟಿ ಪನ್ಪಿನ ತಿಂಗೊಳ್ದ ಆ ಬಂಗ ಬಡವು ಆರಿ ಅಪ್ಪಗ ಹಿರಿಯಕಲು ತಿನ್ನೊಂದಿತ್ತಿನ ತಿಂಡಿ ತಿನಸದಾದ ಆ ಪೊರ್ತೊಡು ಸೂರ್ಯನೇ ತುಯ್ಯರ ಆವೊಂದಿಜ್ಜಂಡು ರೋಗ ರುಜಿನಲು ಜಾಸ್ತಿ ಆವೊಂದಿತ್ತುಂಡು ಇಂದು ಪೂರ ಇತ್ತುಂಡು ಆ ಒಂಜಿ ಕಾಲದ ಅನುಭವನು ಪಟ್ಟ ನೋಡುದಂಡ ಒವ್ವಾಳೊಂಜಿ ಕಾರ್ಯಕ್ರಮ ಪಾಡೋಡು ಅಪ್ಪಗ ದಾದ ಕಾರ್ಯಕ್ರಮ ಪಾಡು ನಿಂದು ಬಂದಾಗ ಆಟಿಡೊಂಜಿ ಕೂಟ ಮಲ್ಪುಗ ಕೂಟೋಡು ಪೂರೆಲ್ಲ ಎತ್ತದು ದುಂಬುದ ಪಿರಾಕಿದ ಬಂಗದಾದ ಎತ್ತುಂಡು ಆಟಿ ತಿಂಗಳು ಎಂಚೆತ್ತುಂಡು ಇತ್ತದ ಆಟಿ ಎಂಚೊಂಡು ಪನ್ಪುನ ಒಂಜಿ ಅಂದೇನು ಆ ಒಂಜಿ ನೆಂಪುನು ಪುಟ್ಟ ಒಂಜಿ ಕಾರ್ಯ ಮಲ್ಪೊಡು ಪಂಡದು ಈ ಆಟಿ ಕೂಟನು ಆರಂಭ ಮಲ್ತ 2000 ಸಾಧಾರಣ 8 ಆರಂಭ ಮಲ್ತನ ಆಟಿ ಕೂಟ ದಿನ ಜಾಸ್ತಿ ಜನಕುಲು ಬರೊಂದುಲ್ಲೇರು ಎಂಕಲ್ ನೆಕ್ಕ ಆಮಂತ್ರಣ ಕೊರಿಯರ ಏರ್ನ ಇಲ್ಲಡೆಲ್ಲ ಪೊಪ್ಪುಜ ದಯಪಂಡ ಇಂಚಿರಾನೆ ಆಟಿ ಕೂಟ ಅಂತ ಪಂಡ ಅಕಲ ಏರ್ನ ಇಲ್ಲಡೆಲೆಪ್ಪಂದ ಈ ಕಾರ್ಯಕ್ರಮ ಬರೊಂದುಲ್ಲೇರು ಪ್ರತಿ ವರ್ಷಲ ಬೇತೆ ಬೇತೆ ಕಾರ್ಯಕ್ರಮ ಪಾಡೊಂದುಲ್ಲ ನಾರಾಯಣ ಗುರುಕುಲ ಪಂತನೆ ವಿದ್ಯಾರ್ಜನೆ ಸ್ವತಂತ್ರರಾವಡು ಪನ್ಪನ ಸಂದೇಶದ ಈ ಒಂದು ಎಂಕ್ಲೆ ಈ ವರ್ಷ ಕುಟುಂಬ ಸನ್ಮಾನ ಪನ್ಪರೊಂಜಿ ಕಾರ್ಯಕ್ರಮವನ್ನು ಪೊಸತ್ತಾದ ಪುತ್ತೂರು ತಾಲೂಕದ ಇತಿಹಾಸಡು ಎಂಕಲೊಂಜಿ ಸೃಷ್ಟಿ ಮಲ್ತ ದಯಪಂಡ ಆನಿದ ಆಟಿಡ್ ಬಂಗ ಬತ್ತದು ಬೇಲೆ ಮಲ್ತದು ತನ್ನ ಜೋಗ್ಲೆನ ಸಾಂಕು ನಾವು ಏತ್ ಬಂಗ ಇತ್ತನ ಪನ್ಪು ನಾವು ಏರೆಗ್ಲ ತೆರಿದು ಬೈಜಿ ಅಂಚ ಈ ಸರ್ತಿ ಎಂಕಲ ಸಮಾಜಡು ಮಸ್ತ್ ಬಂಗಡಿತದ ಬೀಡಿ ಕಟ್ಟದು ಏರೇರ್ನ ಕಂಡದ ನೇಜಿಗೆ ಪೋದು ತಪ್ಪುಗೆ ಪೋದು ಬಂಗ ಬತ್ತದು ತನ್ನ ಜೋಗ್ಲೆನ ಕಲ್ಪದಿನಿ ಸಮಾಜಡು ಮಲ್ಲ ಸಾಧಕೆರಾಯಿನಕ್ಲೇನ ಲೆತ್ತದು ಅಪ್ಪಮ್ಮನ ಒಟ್ಟುಗು ಕುಲ್ಲುದು ಅಕ್ಲೇನ ಸನ್ಮಾನ ಮಲ್ಪಯ ಅವು ಎಂಕ್ಲೆಗೆ ಮನಸ್ಸು ಸಂತೋಷ ಆಂಡು ನನಂಚು ಮಗ್ಗಿಲಿಡು ತೂನಾಗ ಕಲ್ಪೆರ ಬಂಗ ಅದು ಬೇಲೆಗೆ ಪೋದು ಆ ಬೇಲೆಡು ಇನಿ ಮಲ್ಲ ಜನ ಅದು ಬತ್ತ ಆಯೆ 4 ಜೋಕ್ಲೆಗೆ ವಿದ್ಯೆನ ಕೊರ್ಪುನಂಚಿನ ಒಂಜಿ ಪುರುಷರ್ಲ ಎಂಕಲ ಸಮಾಜ ಉಳ್ಳೇರು ಪನ್ನ ತೋಜಿಪಾಡು ಪಂಡದು ಆ ಒಂಜಿ ಕುಟುಂಬದಕ್ಲೆಲ್ಲ ಸನ್ಮಾನ ಮಲ್ತ ದೇಯಿ ಬೈದೆ ದಿನ ವಂಶ ದಯಪಂಡ ಬಿಲ್ಲವೇರೆ ಪಂಡ್ರೆ ದುಂಬಲ ಆಯುರ್ವೇದ ವೃತ್ತಿಡು ಮರ್ದು ಕೊರೊಂದಿತ್ತು ನಕ್ಲು ಆ ದೇಯಿ ಬೈದಿನ ನೆನಪುಗು ಇನಿಲ ಎಂಕಲೆಟ್ ದೇಯಿ ಬೈದಿ ನಕ್ಲು ಉಳ್ಳೇರು ಪಂಡದು ಇನಿ ನಾಟಿ ವೈದ್ಯರಾಯನಕ್ಲೇನು ಸನ್ಮಾನ ಮಲ್ತ ಬುಕ್ಕೊಂಜಿ ತುಳುಪ ಜಾನಪದ ಕ್ಷೇತ್ರಡು ಇನಿ ತೂಪ್ನಾಗ ನಮ್ಮ ಕಂಬಳ ಭಾರಿ ದಿನ ಪ್ರಸಿದ್ಧಿ ಆವೊಂದುಂಡು ನಗರಗ ಇನಿ ಕಂಬಳ ಪೋವೊಂದುಂಡು ಅಂಚಿನ ಪೊರ್ತುಡು ಮೂಜಿ ಜೊತೆ ಕಂಬಳದ ಎರ್ಲೆನ ಗೋಣರೆನ ಸಾಂಕದು ಏತ ಬಂಗಡ ಇನ ಜೋಕೊಲ್ಲೆಕ್ಕ ತೂವೊಂದುಲ್ಲೇರಂಡ ಅಕಲ ಪಾತ್ರಕ್ಕೆ ಏನಂಗನೆ ಗೊತ್ತಾಪುಂಡು ಅಕಲೆಲ್ಲ ಲೆತ್ತದ ಇನಿ ಸನ್ಮಾನ ಮಲ್ತ ಈತ ಪೂರ ಜನಕುಲು ಖುಷೂಟು ಪಡಂಡ ದೇಶ ಕಾಯುನ ಒಂಜಿ ಸೈನಿಕನ ನೆನಪುಡು ಮನ್ಪನ ಎಂಕೊಂಜಿ ಭಾರಿ ಆಶೆ ಅಂಡ್ ದಯಪಂಡ ಅಂಚಿನ ಅಪ್ಪಮ್ಮನ ಎಂಗೆ ಗುರುತಿಸೋಡು ದಯಪಂಡ ಆ ಸೈನಿಕಗ ಅವಲು ತೂದಾನಾಗ ಒಂಜಿ ಖುಷಿ ಆವಡು ಪನ್ಪನ ನೆಲೆಟ್ಟು ಎಂಕಲ ಸೈನಿಕರ್ನ ಅಪ್ಪಮ್ಮನ್ಲ ಲೆತ್ತದು ನಿಜವಾದ ಅಕ್ಲ ಇತ್ತುಂಡ ಒಂಜಿ ಸೈನಿಕರ್ಲ ಇತ್ತುಂಡು ಎಂಕ್ಲೆ ಖುಷಿ ಆತ ಆಂಡ ಮಾಜಿ ಸೈನಿಕರನ್ನು ಲೆತ್ತದ ಕ್ಯಾಪ್ಟನ್ ಚಿದಾನಂದ ನಾಗರಾಜ್ ಎಂಕಲ ಒಂಜಿ ಕ್ಯಾಪ್ಟನ್ ಆದಿತ್ತಿನಾರು ಆರೇನು ಕುಲ್ಲದು ಆ ಒಂಜಿ ಸೈನಿಕನ ಅಪ್ಪಮ್ಮಗಲ ಎಂಕ್ಲೆ ಗೌರವ ಕೊರ್ತಾ ಪೂರ ಮಗ್ಗಿಲೆಡು ಎಂಕಲ್ ಇಡೀ ಸಮಾಜದ ಒಂಜಿ ಮೂಲೆಗೆ ಪೋದು ಒವು ಮಲ್ಪಡ ಐನು ಒವು ಪಿದೈಗೆ ಎಂಕಲ ಸಮಾಜದ ಪಿದೈ ಕೊನತ್ತ ಎಂಕಲ ಸಂದೇಶ ಕೊರಡ ಎಂಕಲ ನಾರಾಯಣ ಗುರುಕುಲ ಇನಿ ಇಡೀ ಸಮಾಜಗೂ ಅರೊಂಜಿ ಗುರುಕುಲ ದಯಣ್ಣ ಬಿಲ್ಲವ ಸಮಾಜದ ಗುರುಕುಲತ್ ಇಡೀ ಸಂದೇಶನ ಕೊರ್ನಾರು ಸಮಾಜ ಒಂಜಿ ಬಾರಿ ಪೊರ್ಲುಡಾವಡು ದ್ವೇಷ ನಂಜಿ ಮತ್ಸರ ಅಂದು ಪೂರ ಪೋಡು ನರಮನಡ ಪ್ರೀತಿ ವಿಶ್ವಾಸ ಪುಟ್ಟೋಡು ಸಾಮರಸ್ಯ ಬೋಡು ದೇಶಡು ಪೂರೆಲ್ಲ ಖುಷಿಟ್ಟು ಬದುಕೊಡು ಪನ್ಪುನ ಒಂಜಿ ಉದ್ದೇಶಡು ಪೂರರೆಲ್ಲ ಲೆತ್ತದ ಇನಿ ಎಂಗ್ಲೆ ಒಂಜಿ ಮುಲ್ಪ ಕಾರ್ಯಕ್ರಮ ಲೇಸು ದೀವೊಂಡ ಆ ಲೇಸಿಗೆ ಬತ್ತಿನಂಚಿನಕ್ಲೆ ಬಾರಿ ಖುಷಿ ಅಂಡಿ ಈ ಕಾರ್ಯಕ್ರಮದೂದು ಅಂಚದು ನನ್ನಲ್ಲ ಎನ್ನೋ ಒಂಜಿ ಆಸೆ ದಯಪಂಡ 14 ವರ್ಷ ಅಂಡು 25 ವರ್ಷ ಉಂಡು ಭಾರಿ ಗೌಜಿಡು ಒಂಜಿ ಕಾರ್ಯಕ್ರಮ ಮಲ್ಪಡು ಅನ್ಪುನ ಆಸೆ ಉಂಡು ದೇವೇರ್ನ ಆಯುರಾರೋಗ್ಯ ಐಶ್ವರ್ಯ ಎಲ್ಲ ಎಂಕ್ಲೆಗೂ ಕೊರಡು ಒಂದು ನೆಟ್ಟೊಂದು ಈ ಒಂಜಿ ಕಾರ್ಯಕ್ರಮ ಯಾನ ತುಂಬ ಅಧ್ಯಕ್ಷರಾದಿಪ್ಪನ ಸ್ಟಾರ್ಟ್ ಮಲ್ತೆ ಜಯಂತ ನಡುಪೈಲು ಅಪ್ಪಗ ಯೋಳಿದ ಅಧ್ಯಕ್ಷರಾದಿತ್ತೀರು KP ದಿವಾಕರ್ ಅಧ್ಯಕ್ಷರಾದಿತ್ತೀರು ಆನಿಡ್ದು ಇನಿ ಮುಟ್ಟ ಪೂರ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಪದಾಧಿಕಾರನಕ್ಲೆ ಎಂಕ್ಲೆಗೆ ವಾರೀತಿ ಮಾಜಿ ಅಧ್ಯಕ್ಷರಕ್ಲೆ ಗೌರವ ಕೊಡ್ತಾರೆ ಇನಿ ಮುಟ್ಟಲ್ಲ ಅವೇ ರೀತಿ ನಡತೊಂಬತ್ತನ್ನು
ನನದ ನೆಟ್ಲ ಯಾನ್ ಇತ್ತೆ ನಡಪ ಒಂದು ಬತ್ತಿಲೆಕ್ಕನೆ ನನದಲ್ಲ ನೆಟ್ ನನ್ನದ ಅಧ್ಯಕ್ಷರನಕಲು ಅವೇ ರೀತಿ ಬಿಲ್ಲವ ಸಂಘದ ಅಧ್ಯಕ್ಷರನಕಲು ಈ ಬಿಲ್ಲವ ಸಂಘಡ್ ನನಾತ್ ಕಾರ್ಯಕ್ರಮ ನಡವತ್ತೊಂದು ಬರಡು ನಾರಾಯಣ ಗುರುಕುಲ ಪೂರರೆಗ್ಲ ಅಡ್ಡಿ ಮಲ್ಪಡು ಮಾಲಿಂಗೇಶ್ವರ ದೇವರ ಪೂರರೆಗೆ ಆರೋಗ್ಯ ಕೊರಡು ಸೌಭಾಗ್ಯನ ಕೊರಡು ಕೋಟಿ ಚೆನ್ನೈರಕ್ಲೆಗೆ ಪೂರ ಎಡ್ಡೆ ಮಲ್ಪಡಂದು ಪನ್ನೊಂದು ಈ ಕಾರ್ಯಕ್ರಮ ನನಾತ್ ಅದ್ದುರುಡಿ ಆವಡು ಬಂತ ಆಸೆ ನಾವು ಥ್ಯಾಂಕ್ ಯು ತಿರುಗಲ ಆಟಿದ ಸೊಲ್ಮೇಲು ಎಂಕಲು ಜಾಯ್ ಆಲುಕಾಸ್ ಕುಡ್ಲರ್ದ ಬೈದ ಎನ್ನ ಪುದರ್ ಶ್ವೇತ ಪಂದ್ ಯಾನ್ ಇಂದು ಎಂಕಲ್ನ ಜಾಯ್ ಆಲುಕಾಸ್ದ LNG ಅರುಣಾ ಥಿಯೇಟರ್ಡ್ ಅರುಣಾ ಕಲಾಮಂದಿರಡ್ ಆಫರ್ ಒಂದುಂಡು ಇಂಟರ್ನ್ಯಾಷನಲ್ ಗೋಲ್ಡ್ ಬೊಕ ಡೈಮಂಡ್ ಫೆಸ್ಟಿವಲ್ ಒಂದುಂಡು ಸೊ ಇಂದೇನು ಪರಿಚಯ ಮಲ್ಪೆರೆ ಮುಲ್ಪ ಬೈದಿನಿ ಎಂಕಲ್ನ ಮುಲ್ಪ ಬಿಲ್ಲವ ಸಮಾಜದ ಅಧ್ಯಕ್ಷರು ಎಂಕಲಿಗೆ ಮುಲ್ಪ ಒಂಜಿ ಅನು ಮಲ್ತು ಕೊರಿನೆ ಕಾರೆಗ್ ಎಂಕಲ್ನ ಜಾಯ್ ಆಲುಕಾಸ್ ಫಳ್ನೀರ್ದ ಪರವಾದ ಮಸ್ತ್ ಸೊಲ್ಮೆಲು ಎನ್ನ ತುಳುವಾತ್ ಕರೆಕ್ಟ್ ಇಜ್ಜಿ ದಾದಾಂಡಲ ಮಿಸ್ಟೇಕ್ ಅಂಡ ಏನು ಮಲ್ಪಲೆ LNG 23, 24, 25 ಮೂಜ್ ದಿನ ಆಫರ್ ಉಂಡು ಮಾತೆರ್ಲ ಬರಡು ಇಂಟರ್ನ್ಯಾಷನಲ್ ಗೋಲ್ಡ್ ಬೊಕ ಡೈಮಂಡ್ ಫೆಸ್ಟಿವಲ್ಗೆ ಥ್ಯಾಂಕ್ ಯು. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವೇರ್ನ ಸಂಘ ರಿಜಿಸ್ಟರ್ಡ್ ಅಂಚನೆ ಮಹಿಳಾ ವೇದಿಕೆ ಮುಕುಲೆನ ಒಂಜಿ ಆಯೋಜಕತ್ವಡ್ ಪುತ್ತೂರದ ಬಪ್ಪಳಿಗೆದ ನಾರಾಯಣ ಗುರುಸ್ವಾಮಿ ಸಭಾಭವನಡ್ ಬಾರಿ ಪೊರ್ಲುದ ಅರ್ಥಪೂರ್ಣವಾಯಿನಂಚಿನ ಆಟಿದ ನೆಂಪುದ ಕೂಟ ಕಾರ್ಯಕ್ರಮ ನಡೆತದಂಡು ಪ್ರತಿ ಸಲಲ ಸಾಧಕರಿಗೆ ಸನ್ಮಾನ ಮನ್ಪ ಆಂಡ ಸಾಧಕರಿನ ಪಿರಬುಡು ಬೆರೆಸಾಯಾದ ಉಂತಿನಂಚಿನ ಅಪ್ಪ ಅಮ್ಮನ್ಲ ವೇದಿಕೆಗೆ ಲೆತ್ತದ ಸನ್ಮಾನ ಮನ್ಪನಂಚಿನ ಕಾರ್ಯಕ್ರಮ ಇನಿತ ಬಿಲ್ಲವರಿನ ಕೂಟಡ್ ನಡೆತದಂಡು ಅಂಚಾದ ಅರ್ಥಪೂರ್ಣವಾಯಿನ ಕಾರ್ಯಕ್ರಮ ಪಂಡ ತಪ್ಪಾವಂದು ಬಿಲ್ಲವ ಸಮಾಜದ ಬಂಧುರುಲ ಇನಿತ ಆಟಿದ ನೆಂಪುದ ಕೂಟ ಕಾರ್ಯಕ್ರಮಡ್ ಭಾಗಿಯಾತೆರು ಬತ್ತಿನಂಚಿನ ಪೂರರೇಗ್ಲ ಬಾರಿ ಲಾಯ್ಕದ ಆಟಿದ ತಿನಿಸುಲೆನಲ್ಲ ಬಂಜಾರ ತಿನಿಯರಗ ಎತ್ತಂಡು ಅಂಚಾದು ನಮ್ಮ ತುಳುನಾಡಿದ ಆಚಾರ ವಿಚಾರದಾದ ಉಂಡ ಅವಿಟ್ಟಲ ಆಟಿದ ಆಚಾರ ವಿಚಾರಲೇನೆ ಜನಕ್ಲಿಗೆ ತೆರಿಪಾವುನಂಚಿನ ಕಾರ್ಯಕ್ರಮ ಐನಿತ ಆಟಿದ ನೆಂಪುದ ಕೂಟಡ್ ನಡೆತದಂಡು ಇಂದು ಆದಿತ್ಯನ ಈ ಪೊರ್ತದ ವಿಶೇಷ ಕ್ಯಾಮರಾ ಪರ್ಸನ್ ಸಚಿನ್ ಕಾರ್ತಿಕ್ ನೊಟ್ಟುಗು ಸುಮಿತ್ರಾ ಬಿ ಸುದ್ದಿ ನ್ಯೂಸ್ ಪುತ್ತೂರು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ